Dynasty. Dynasty MT, hi. Barsa, came the sound. Dheeraj, good morning, very good morning. Pavitra, hi. Hello. Dynasty MT, hi Panta, hello. Sarita Naik, hi Akka. Enchollaru, Kendaru. Hi Akka Pante, hello. Dynasty MT, Enchollaru, Sharula. Ramya Pujari, hi, hello. Good morning, Sarita Naik Pantir. Very good morning. Chapariyara, Chapariya. Enchollaru, Yanu Sharulla. GK Batra, Enchollaru. Dayananda Shetty, hi. ನಮ್ಮ ತುಳುನಾಡು ಹಾಯ್ ಅಕ್ಕ ಹಲೋ ಬರ್ಸ ಜೋರ್ ಬರ್ಸ ಅಂದು ಜೋರ್ ಬರ್ಸ ಕೇಂದ್ರಲ್ಲ ಕೇನು ಆಟಿಟ್ಯೂಡ್ ಬಾಯ್ ಹಾಯ್ ಪರ್ಬ ಗಮ್ಮತ್ ಕೋಡೆ ಪೋದ್ ಬೈದೆ ನನ್ನ ಎಲ್ಲ ಎಂಕುಲುಲ್ಲಾಯ ಓಕೆ ಅರುಣೋಲ್ಲೆ ಅರುಣ್ ಬೇಲೆ ಹೋತೆ ನಿಚ್ಚು ದೇವಡಿಗ ಲಾಕ್ಸ್ ಹಾಯ್ ಸೀಸ್ ಹೆಲೋ ಎಂಚೋಲ್ಲರ್ ಮಿಗ್ದಿ ಹುಷಾರುಲ್ಲ ದಾದೆ ಸ್ಪೆಷಲ್ ಗೊತ್ತು ಏನಂತ ಯಾನು ಬಟೋಡೆದ ಕೈಕ್ ಮಲ್ಕ ಬೊಕ್ಕ ಗೊತ್ತಿದ್ದು ದಾದಾ ಬರ್ಕೊಂಡು ನಾನು ಏನು ಪತಾರ್ತಾರೆ ಗೊತ್ತಿದ್ದು ವಾಣಿಶ್ರೀ ನಾಯ್ಕ್ ಹಾಯ್ ಸೀಸ್ ಹೆಲೋ ಟೀ ಆಂಡೆ ಟೀ ಪಟ್ಟಜಿ ಕಾಂಡೆ ಇಟ್ಟೆ ಕಾಫಿ ಮಲ್ತದಿ ಓಂದೆ ಪರೋಡು ನಾನು ಇಲ್ಲ ಕೋಪ ಸರ ಅಂಡ ಒಂತೆ 50-50 ಅಕ್ಕ ತಿಂಡಿ ಆಂಡೆ 15ಕ್ಕೆ ಬಲೆ ಮೊಸರು ಕುಡಿಕೆ ಉಂಡು ಬರ್ಕ ದಾದ ಸ್ಪೆಷಲ್ ಮಸಾಲೆ ದೋಸೆ ಈರ್ನ ಜೋಕುಲು ಒಲ್ಲೇರು ಎರ್ನ ಜೋಕುಲು ಬರ್ಸ ಗಟ್ಟಿ ನಿದ್ರೆ ಮಲ್ತೊಂದುಲ್ಲೇರು ಎರ್ನ ಫೇವ್ರೆಟ್ ತರಕಾರಿ ಅಂದೆ ಹರಿಶ್ಚಂದ್ರ ಹಾಯ್ ಹೆಲೋ ಯಾನ್ ಬರ್ಪೆ ಒಟ್ಟಿಗೆ ಫುಲ್ಲುದು ಆಫೀಸದು ಪರ್ಕ ಓಕೆ ಪರ್ಕ ಮಸ್ತ್ ಸಮಯ ಅಂಡ್ ಲೈವ್ ಬರಂದೆ ഞാൻ പാത്തിരുന്നൊക്കെ ഏനുണ്ടാ മാത്തിരില്ല ಒರಿಯನ ಮಾತ್ರ ಲೈಕ್ ಬೈದಿನಿ ಈತು ಜನ ಒಳ್ಳೆರು ಒರಿಯನ ಮಾತ್ರ ಲೈಕ್ ಬೈದೆ ಲೈಕ್ ಕೊರ್ಲೆ ಹಾಯ್ ಗಾಯ್ಸ್ ಹೆಲೋ ನಿರ್ಮಲಾ ಆಯ್ತಚ್ಚ ಎಂತ ತಿಂಡಿ ನಮ್ಮ ತುಳುನಾಡು ಹಾ ಏನುಂಡು ಓಕೆ ಥ್ಯಾಂಕ್ ಯು ಕೃತಿಕಾ ರೈ ಹಾಯ್ ಸುಗುಣ ಹಾಯ್ ಸಿಸ್ ಹೆಲೋ ಇನಿ 28 ಏನಿ ಅಂದತ ಇನಿ ಮಧ್ಯಾಹ್ನ ಮುಟ ಲಾಸ್ಟ್ ಆತ ಕಾಂಟೆಸ್ಟ್ ಬೀಟಿಂಗ್ ನನಲ ಮೂಲೆ ಮಸ್ತ್ ಜನಕ್ಕೆ ಪಾರ್ಟಿಸಿಪೇಟ್ ಮಲ್ದೊಲಿ ಏರ್ಲ ಮಲ್ದು ಜನ ಚೌತಿ ಗಮ್ಮತ್ ಉಂಡೆ ಚೌತಿ ಕೋಡೆ ಗಮ್ಮತ್ ಕೋಡೆ ಒಂಜಿ ಎಂಕಲ್ಲ ಕುಟುಂಬದ ಪೋರೆತ್ತಂಡು ಚೌತಿ ನೆಕ್ಸ್ಟ್ ಬೈಲೂಡು ಎಂಕಲ್ನ ಗಮ್ಮತ್ ಇಜ್ಜಿ ದಾಯಪಂಡ ಮುರಣಿ ತೀರ್ದಿತ್ತೇರು ಬೈಲೂರ್ದ ಪೂರ ಉಸ್ತುವಾರಿ ವಹಿಸೊನ್ನಾರು ಸುಸೈಡ್ ಮಲ್ತು ತೀರ್ದಿತ್ತೇರಾ ವಿಷಯ ನನಗೆ ಗೊತ್ತಿಜ್ಜಿ ಅಂಚಾದ ನಮಕ್ ಈ ಸರಿ ಗಣಪತಿ ದೀತೇರು ಆಂಡ ಖಾಲಿ ಭಜನೆ ಮಾತ್ರ ಅದಾಲ ಗಮ್ಮತ್ ಇಜ್ಜಿ ಅಂಚಾದ ಬೈಲೂಡು ಆತ ಗಮ್ಮತ್ ದಾಲ ಇಜ್ಜಿ ನಾನು ನೆಕ್ಸ್ಟ್ ಎಲ್ಲ ನಮ್ಮನಿಲ್ಲ ಪೋರುಂಡು ರಕ್ಷಿತಾ ರಚ್ಚು ಹಾಯ್ ಹೆಲೋ ಕೃತಿಕಾ ರೈ ಬರ್ಸ ಜೋರುಂಡತೆ ಅಂದು ಹೆಂಚಿನ ಹೆಂಗ್ ಗೊತ್ತಿತ್ತಲ್ಲ ಚೌತಿ ದಪ್ಪಗ ಬರ್ಸ ಖಂಡಿತ ಬರ್ಕೊಣಂದು ನೆಕ್ಸ್ಟ್ ಏನನ ಹಿಂದಿ ಕಡ ಬಿಡ್ತೇರೆ ಏನನ ಮಹಾರಾಷ್ಟ್ರ ಡುಲ ಬರ್ಸ ಓಕೆ ಮಹಾರಾಷ್ಟ್ರಡ್ಲ ಬರ್ಸ ಉಂಡೆ ಇವ್ರು ಮಹಾರಾಷ್ಟ್ರದ್ದು ಲೈವ್ ತಗೊಂಡುಲ್ಲಾರ ಥ್ಯಾಂಕ್ ಯು ಸೋ ಮಚ್ ಸ್ವಾತಿ ಪೂಜಾರಿ ಹಾಯ್ ಅಕ್ಕ ಹೆಲೋ ಯಾನ್ ಮೊರ ನೀರೇನು ಕಾರ್ಲ ಎಡ್ತುಯ್ಯ ಅಂದೆ ಮಾತಿರ್ಲ ತೂಪೇರಿಗೆ ಮಸ್ತ್ ಜನ ಕಮೆಂಟ್ ಮಲ್ಪುವೇರ ಅಂಡ್ ಬತ್ತದಾನೆ ಪಾತೇರು ಜರ ನಿಂಗೆ ಗೊತ್ತಿಚ್ಚು ನಿಗ್ಲಿಗೆ ನಾಚಿಕೆ ಹಾಕೊಂಡ ಈ ನನ್ಗೆ ಗೊತ್ತಿಚ್ಚು ತಿಂಡಿ ದಾದ ಮಲ್ದಲ್ ಮಸಾಲೆ ದೋಸೆ ಸಂತೋಷ್ ಹಾಯ್ ಅಕ್ಕ ಇಂಚೊಲ್ಲಾರು ಹುಷಾರುಲ್ಲ ದಾನೆ ಕಮೆಂಟ್ ಮಾತ ಇಜ್ಜಿ ಕಮ್ಮಿ ಆಗ್ತಂಡು ಲಾಕ್ಸ್ ಮಾತ ತುಪ್ಪು ಜರ ಯಾನು ಕಾಫಿ ಪವರ್ ಒಂದಿಲ್ಲ ಮಸ್ತ್ ಸಮಯ ಅಂಡ್ ಲೈವ್ ಬರಂದೆ ಅಂಚ ಬತ್ತೀನಿ ರಕ್ಷಿತಾ ಕುಲಾಲ್ ನಮ್ಮ ಜೋಡಿ ಲೈಕ್ಸ್ ದಾದಾ ಅಂಡಿ ಏರ್ ವಿನ್ ಆಯಿರಕ್ಕ ಜೋಡಿ ಇನ್ನು 28 ಆತ ಹಿಂಗೆ ಆನ್ಸರ್ ಮಾಡ್ಲಿ ಆನ್ ಬ್ಯಾಕ್ ಫೋಟೋ ಪಿಲೆಕ ಇಜ್ಜಿ 28 ಆತ
28 ಅಂಡ್ ಇನಿ ಆಫ್ಟರ್ನೂನ್ ಲಾಸ್ಟ್ ಲೈಕ್ಸ್ ಮಾತ ಮಲ್ಪರೆ ಆ್ಯಂಡ್ ವಿನ್ನರ್ ಅನೌನ್ಸ್ ಆಪ್ ಬೇಗ ಎಂಕಲ್ ಆ್ಯನಿವರ್ಸರಿ ದಾನಿ ವಿನ್ನರ್ ಅನೌನ್ಸ್ ಮಲ್ಪ ನಾಚಿಗೆ ಹಾಕ್ಕೊಂಡು ದಾಯಿಗೆ ನಾಚಿಗೆ ಹಾಕ್ಕೊಂಡು ಯಾ ನಾಣಿ ಪಾತೆರೆ ನಾಚಿಗೆ ಯಾರದು ಕೃತಿಕಾ ಶೆಟ್ಟಿ ಹಾಯ್ ಅಕ್ಕ ಹೆಲೋ ಸರಿತಾ ನಾಯ್ಕ್ ಅಂದೊಕ್ಕ ಮಾತೆರ್ನಲ್ಲ ಚಾಂಡ ಅದಾದ ತಿಂಡಿ ಮಾತೆರೆಗ್ಲ ಇನ್ನು ಹುಷಾರಿಜ್ಜಿ ಗೊತ್ತಾ ಎಂಟು ಮಾತೆರೆಗ್ಲು ಗೊತ್ತಿತ್ತು ಹೊನ್ನುಲೆ ಗೊತ್ತಾವು ಹುಷಾರಿಜ್ಜಿ ಪಣ್ಣ ಆಡಲ್ಲ ಲೈವ್ ಇದೆ ಯಾಂಗ್ ಕೋಡೆ ಲೈವ್ ಬರೋಡು ನಿಂದಿತ್ತ ಅನ್ಫಾರ್ಚುನೇಟ್ಲಿ ಕೋಡೆ ಲೈವ್ ಬರ ಹತ್ತಿಸಿ ವಿನಿ ಬೈದೆ ವಿದ್ಯಾ ಪುಚ್ಚರಿ ಈ ರೇತ್ ವೆಯ್ಟ್ ಉಳ್ಳರ್ ಯಾನಾ 52 ಸಮಥಿಂಗ್ ಉಳ್ಳ ಯಾನ್ ಹೈಟ್ ಅದು ತೋರ ಇಚ್ಛೆ ಆಗ್ತ ಹೈಟ್ ಅದು ತೂಪೆ ಇತ್ತ ಲಾಗ್ ಟು ಇರೇನು ಲಾಗ್ ಟು ಒಂದು ಫುಲ್ವೇನಾ ಇರೇನ ಲಾಗ್ ಟು ಒಂದೇ ಫುಲ್ವೇನಾ ಓಕೆ ಓಕೆ ಒಗದಾನೆ ಕಮೆಂಟ್ ಇಚ್ಚಿ ಜ್ಯೋತಿ ಸುವರ್ಣ ಹೆಲೋ ಹಾಯ್ ಕುಡೋರ ಪಾತೆರ್ವೆ ಓಕೆ ಓಕೆ ಹಾಂ ಇನ್ನು 28 ಸರಿ ಸರಿ ಥ್ಯಾಂಕ್ ಯು ಕೃತಿಕಾ ಶೆಟ್ಟಿ ಪನ್ನೀಕರ್ ಅಮ್ಮ ಎನ್ನ ಹಸ್ಬೆಂಡ್ ಒಂದು ಕೂಲಿ ವ್ಯಾನ ಮಾರೆ ಎಂಗಳ ಹುಷಾರಿಜಿ ಅರೆಗಳ ಹುಷಾರಿಜಿ ರಾತ್ರಿ ಪುರ ನಿದ್ರೆ ಜಪ್ಪುಜ ನಮ್ಮ 2 ಜನಲ್ಲ ಅಂಚಾತ ನಿತ್ತ ಎಂಚುಳ್ಳಾರು ಸದ್ಯಕ್ಕೆ ಸೌಖ್ಯ ಉಳ್ಳ ಎಂಕಲ್ ನಾವು ಊರುಡು ಇನಿ ಪ್ರೋಗ್ರಾಮ್ ಬಲಿಸಿಸ್ ಓಕೆ ಬರ್ಕ ಯಾನು ಬರ್ರ ಆ್ಯಪ್ ಹೊಡೆ ಎಂಬ ಇಡ್ದು ಖಂಡಿತ ಬರ್ರ ಆ್ಯಪ್ ಸಂಚ ಬರ್ರ ಜೋಡೆಗ್ಲ ಪೋಂದಿದ್ದೆ ಯಾನೇ ಇಲ್ಲ ಅಡ್ಕುತೋಂದು ಬಾಯ್ ಅಕ್ಕ ದಾನಿ ಬೇಗ ಬಾಯ್ ಹುಷಾರಾಯ ರೇ ಹುಷಾರಾಯ ಒಂಜತ್ತೊಂಗಿ ನಮ್ಮ ನಿಕ್ಕೊಂಡತ್ತ ಒಂದು ಹುಷಾರಾಪಿನ ಪುಟ್ಟು ಬುಕ್ಕೊಂದು ಶುರುವಾಪ ಧನು ವಿ ಗೌಡ ಹಾಯ್ ಸಿಸ್ ಹೆಲೋ ಇನ್ನ ಮೈತೇದಿ ಪಾತೇದಿ ನೈಕ್ ಹಸ್ಬೆಂಡ್ ಆಲ ಪನ್ಪುಜೇರೆ ಇಚ್ ನಮ್ಮನಾತಿಗೆ ಯಾನ್ ಹಸ್ಬೆಂಡ್ ಬಾರ್ ಉಂಡೆ ಆರುಂಡೆ ಬಂಡ ಬೊಕ್ಕ ವಿಶೇಷ ಮಾತ ಹಾಯ್ ಸಿಸ್ ಹೆಲೋ ಯಕ್ಷಿ ಸಂತೋಷ್ ಇರದಾದನ ಪಂಡರೆ ಕರ್ತಾಯ್ತು ಹುಷಾರಿಜ್ಜಂಡ ಎಂಚ ಪಂದ ಅಪಗಪ್ಪಗ ಇಪ್ಪುಂಡತ್ತ ದಾದ ಉಂಡಲ್ಲ ಬರ್ಸಾಂಡೆ ಬರ್ಸ ಉಂಡೆ ಇಂಚಿ ಅಬ್ಬಾ ಬರ್ಸ ಉಂಡು ಕವಿತಾ ಮಾತ ಕಡೆಟ್ಲ ಬರ್ಸನ್ ದಾದ ಚೌತಿ ಬನ್ನ ಜೋರೆ ಬರ್ಸದ ದಾನೆ ಪಾತೆರು ಜರ ಎಡ್ಡೆ ಇತ್ತಿನಗಲು ಅವೆಲ್ಲಡ್ ಮಾತಾಡ್ಕೊಳತ ಜ್ಯೋತಿ ಸುವರ್ಣ ಬರ್ಸ ಉಂಡೆ ಬರ್ಸ ಉಂಡು ಮಲ್ಲಿಕಾ ದುಬೈ ಹಾಯ್ ಸಿಸ್ಟರ್ ಹಲೋ ಲೈಕ್ ಮಲ್ಪಲೆ ಮಾತೆಲ್ಲ ದಾಯಿಗೆ ಲೈಕ್ ಮಲ್ಪುಜಾರು ಹೆಂಗೆ ಹುಷಾರಿಜ್ಜಿಂದ ಎಂಚ ಇದೀಗ ಹುಷಾರಿಜ್ಜ ಇತ್ತ ಇಲ್ಲಡು ಸರಿ ಆತೇರ ಅಕ್ಕ ಹಾಂ 50-50 ಮಾಮೀದ ಪಾತಿರುವೇನು ಬೊಕ್ಕ ದಾಳಿ ಬೊಕ್ಕ ಜಾಸ್ತಿ ಎರಡಲ್ಲ ಪಾತಿರವು ಶಾಂತಿ ಡಿಸೋಜ ಹಾಯ್ ಅಕ್ಕ ಹೆಲೋ ಸೆಕೆಂಡ್ ಪೇಮೆಂಟ್ ಬತ್ತಂಡು ಬಟ್ ₹1 ಎನ್ನ ಕೈಟ್ ಕಾಸು ಹೊರಿದ್ದೀವಿ ದಾಯದನ್ನು ನಿಕ್ಲಿ ಗೊತ್ತಾಪ ಈ ತಿಂಗಳು ಜುಲೈ ಪೂರಾ ಓ ದಹಾಯಿ ಗಂಡ ಮಲ್ತೆ ಎಂದಾತನಿ ಓದಾವರೆ ಖರ್ಚಿದ ಮತ್ತೆ ಖರ್ಚು ಈ ಸರಿ ಒಂದೇಟು ಈ ತಿಂಗಳು ಪೇಮೆಂಟ್ ಬತ್ತಂಡು ಎಂಕ ಮೊರಣೆ ಸೊ ₹1 ಎನ್ನ ಕೈಟ್ ಕಾಸಿದ್ವಿ ₹1 ಪೇಮೆಂಟ್ ಬತ್ತಿನ ಪೂರ ಇತ್ತಿನ ಐಕು ನೆಕ್ಕು ಪೂರ ಖರ್ಚಂಡು ಹೆಂಗೆ ಕೊರ್ರಾನೆ ಸುಮಾರು ಬಾಕಿ ಇತ್ತಂಡು ಸೊ ಅವೇ ಫಿನಿಶ್ ಅಂಡ್ ನೆಕ್ಸ್ಟ್ ಇತ್ತೆ ಕೂಡ ಕಾಂಟೆಸ್ಟ್ ಆಯ್ತಾ ಮಧ್ಯ ಹಿಡ್ದಿಯೇನಾ ಐಕು ಕೂಡ ಗಿಫ್ಟ್ ಅವು ಒಂದು ಬರೋ ಕೊರ್ರೋಂಡು ಮಂಡೆಚ್ಚದ ಮಿತ್ ಮಂಡೆಚ್ಚ ಇಂಕ್ ಏನು ಮಲ್ಪುನ್ ಗೊತ್ತಾಗ್ತದೆ ಬೊಕ್ಕ ಹಸ್ಬೆಂಡ್ ಪಂಡು ಈ ಮಲ್ಪುನ ಮಲ್ಪ ಮೊಕ್ಕ ಮಂಡೆ ಇಂಚ ಮಲ್ತೊಂದು ಕುಳ್ಳುವ ಬಂದು ಬೊಕ್ಕ ದಾದಾಂಡಲ ಬೋಡಾತ ಫುಲ್ ಖಾಲಿ ಯೂಟ್ಯೂಬ್ ಅಂತ ಅಂದ್ಕೊಳ್ಳುಂಡ ನಿಕ್ಲೆಗ್ಲ ದಾದಾಂಡಲ ಒಂಚು ಚೇಂಜಸ್ ಬೋಡಾತ ಅಂಚ ಪನ್ಯಾನ್ ಕಾಂಟೆಸ್ಟ್ ಮತದೀನ ಅಂಚೆ ಎಂಕಲ್ ಆ್ಯನಿವರ್ಸರಿ ಲೆಕ್ಕ ನಿಕ್ಲೆಗಿಡದ ದಾದಾಂಡಲ ಉಂದಿಪ್ಪಡು ಪಂದು ದೀಪಿನಿ ಬೋ ಐಕೊಂಜಿ ಚರ್ಚೆ ಆ್ಯಂಡ್ ಈ ಫಾಲೋ ಮಲ್ಪುವರು ಈರಿಗೆ ನಾಚಿಗೆ ಆಪುಜ ಫಾಲೋ ಮಾತ ನಟ್ಟುವಾರು ಬಂದು ಯಾನ್ ಒಂಜಿ ವಿಷಯ ಮನ್ಪ್ಯಾಮ್
ಅವು ಏತೇತು ಮಲ್ಲ ಯೂಟ್ಯೂಬರ್ಸ್ನಾಗುಲು ಈ ಪೇಜ್ ಫಾಲೋ ಮಲ್ಪಲೆ ಆ ಪೇಜ್ ಫಾಲೋ ಮಲ್ಪಲೆ ಪನ್ಪೇರ ಒಂದು ಎನ್ನ ಫ್ರೆಂಡ್ ಮೇರೆಗ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂಡ ಏತ್ ಬೇಗ ಹೋದು ಸಬ್ಸ್ಕ್ರೈಬ್ ಮಲ್ಪೋರ ಅವೇ ನಮ್ಮ ಇತ್ತಿಗಿನ್ನ ಯೂಟ್ಯೂಬರ್ಸ್ನಾಗುಲು ಪಂಡ ನಿಗ್ಲಿಗೆ ನಮ್ಮ ಸಬ್ಸ್ಕ್ರೈಬರ್ ಪೂರ ನಟ್ಟಿಲೆ ಕಾಪು ದಾದ ಮಲ್ಪು ಕೆಲವು ಜನ ಅಂಚನೆ ಐಕ್ ನಮ್ಮ ದಾಲ ಮಲ್ಪರೆ ಯಾನವೇನು ಪೂರ ಗೆನ್ಪುಲ್ಲ ಇಜ್ಜೈತೆ ದಯಪಂಡ ನಿಗ್ಲಿಗೆ ನಮ್ಮ ಕಾಂಟೆಸ್ಟ್ ಇದು ನಿಗ್ಲಿಗೆ ನಮ್ಮ ಆತು ಪೂರ ಮಲ್ಪು ಪಂಡ ನಮಕ್ ಲೈಟ್ ದಾದ ಲಾಭ ಬೊಚ್ಚ ಪುಕ್ಕಡೆ ಪುಕ್ಕಡೆ ನಮಕ್ಲ ದಾದ ಉಂದ ಮರ್ಲ ಅಂಚಪ್ರ ಅಂಚ ಬಂದಾತ ನಿಗ್ಲಿಡದಾದ ನಮ್ಮ ಅಮೌಂಟ್ ಕೇನ್ವಾನ ದಾಲ ಇಜ್ಜಾತ ಒಂದು ಜಸ್ಟ್ ಸಪೋರ್ಟ್ ಕೇರ್ನ ಆತೆ ಬೊಕ್ಕ ದಾದ ಉಂಡೈತೆ ಸೆಡ್ ಹಾಯ್ ಟ್ರಾವೆಲ್ ಫ್ರಮ್ ಕನ್ಯಾನ ಹಲೋ ಏತ್ ತಿಕ್ಕಂಡು ಏತ್ ತಿಕ್ಕಂಡು ಪಂಡ ಕಮ್ಮಿ ಈ ಸೈಡ್ ಡಾಲರ್ ಐನಲ್ಲ ಎನ್ನ ಕಮ್ಮಿ ಅಂಚ ಅದು ഞാൻ എന്നിട്ട് ബ്ലോഗ്സ് ഷെയർ ಮಾಡ್ತೆ ಅವ ಐ ಆಮ್ ಗುಣನಾಥ್ ಫ್ರಮ್ ಓಕೆ ಈ ಗುಣನಾಥ್ ಫ್ರಮ್ ದುಬೈಡ್ದೆ ಹುಷಾರುಲ್ಲಾರಾ ಎಂಚ ಅಂಡ್ ಇಂಕು ಹುಷಾರಿಜ್ಜಂದು ಇಂಕ್ ಹುಷಾರಿಜ್ಜ ಅಂದ ಇರೇಗ ಇತ್ತ ಹುಷಾರುಲ್ಲಾರಾ ದಾನೆ ಹುಷಾರಿಜ್ಜಿ ಏಪ ತುಂಡಾಲ ಹುಷಾರಿಜ್ಜಿ ದಾದ ಹುಷಾರಿಜ್ಜ ಎಂಕೆ ಸೀಕ್ ಸುರಾಪ್ ದಾದನ್ ಗೊತ್ತು ಆಯ್ತಾ ವಾಮಿಟ್ ಬಂದು ಒಕ್ಕ ಪೂರ ಜನ ಪ್ರೆಗ್ನೆಂಟ್ ಅಂತ ಅನ್ಪರಿತ್ತೆ ವಾಮಿಟ್ ಬಂದು ಕೂಡಲೇ ಖಾಲಿ ಪ್ರೆಗ್ನೆಂಟ್ಗೋಸ್ಕರನೇ ವಾಮಿಟ್ ಮಲ್ಪೊಡೊಂದು ಅಲೆಜ್ಜಿ ಫುಡ್ ಪಾಯ್ಸನ್ ಆಂಡಲ ವಾಮಿಟ್ ಮಲ್ತೊಂಬೇರು ಫುಡ್ ಪಾಯ್ಸನ್ ಆಂಡಲ ವಾಮಿಟ್ ಮಲ್ಪೇರಿ ಗ್ಯಾಸ್ಟ್ರಿಕ್ ಹಾಕೊಂಡು ಅವು ಆನಿ ಏಪ ಸಂಕಷ್ಟ ಇತ್ತನದ ಆನಿಡ್ ಬೊಕ್ಕ ಪೂರ ಅಂಚಿಂಚೈ ಸಂಕಷ್ಟದಪ್ಪಗ ಫುಲ್ಲು ಉಪವಾಸಯಾನ ನೆಕ್ಸ್ಟ್ ದಿನ ತಿಂಡೆ ಆಯ್ತಾ ಸಮ ಐದು ಬೊಕ್ಕ ಸುರೈನ್ ಅವು ಬೊಕ್ಕಲ ಪೋದು ಓಲ ಮಾರ ಇಂಕು ಗೊತ್ತುಚಿ ಹೋದು ಇಂಜೆಕ್ಷನ್ ಕೊರ್ಪಾಯ್ನ ಆಸ್ಪತ್ರೆದು ಆರು ಒಂಜತ್ತು ರಡ್ಡತ್ತು ಮೂಜಿ ಇಂಜೆಕ್ಷನ್ ಕೊಡ್ತೇರು ಒಟ್ರಶ್ ಅವು ಈ ನಾಡಿ ಮೇಲೆ ಅಂಡ ಮೀಟ್ ಗೊತ್ತಿದ್ವಿ ವಾಮಿಟ್ ಈನ ವಾಮಿಟ್ ಅಂದು ಗೊತ್ತಿಸಿ ಇನ್ನ ಪೂರ ಕಕ್ಕೊಂಡು ಬೊಕ್ಕ ಕಮ್ಮಿ ಅಂಡು ಆರು ಕೊನೆ ಮರ್ದಾಗ ಕಮ್ಮಿ ಆತಂಡು ಅವನ ಮನ ಗ್ಯಾಸ್ಟ್ರಿಕ್ ಇತ್ತನ ಪೂರ ಪೋತು ನಾನು ಬಂದಿದ್ದು ಅಂಚದು ಬೊಕ್ಕ ಇತ್ತು ಮಲ್ಲಿಗೆ ಗುಣ ಉಳ್ಳೆ ಅಕ್ಕನ ಬಾಲೆ ಪೊರ್ಲು ಉಳ್ಳಾಲ್ ಇನ್ನ ಥ್ಯಾಂಕ್ ಯು ಸೋ ಮಚ್ ದಾನಿ ಅಂದೆ ತೂಲೆ ಅಲ್ಲ ನಾವು ಲಾಕ್ಸ್ ಮಾತ ಎಡ್ಡೆಡ್ ಇತ್ತೆ ಅಲ್ಲ ಕಲ್ದೋಳು ಹಾಯ್ ಗಾಯ್ಸ್ ವೆಲ್ಕಮ್ ಬಂದು ಕೂಡ ಪನ್ರಿಗೆ ನೆಕ್ಸ್ಟ್ ವೀಡಿಯೋ ಡಾಲ್ನ ಬರ್ತೀನಿ ತೂಲೆ ಸೊ ಕಿನ್ಯ ಆಲೆ ಎನ್ನ ಬಾಲೆ ಏಕ್ ತಿನ್ನೆತ್ತಲ್ ಗೊತ್ತಂಡ ಇತ್ತ ಮಸ್ತ್ ಮಲ್ಲ ಅದು ಹೋಗ್ತದೆ ಯಾಂತು ನದಿತ್ತು ಪಿಟ್ಟೆತ್ತಲ್ಲ ನೆಕ್ಸ್ಟ್ ಗುಡ್ ನ್ಯೂಸ್ ಉಂಡಾ ಗುಡ್ ನ್ಯೂಸ್ ಇಜ್ಜಿ ಇತ್ತನ ಬಂತೆ ದಾದ ಸ್ಪೆಷಲ್ ಮಧ್ಯಾಹ್ನಗ ಸ್ಪೆಷಲ್ ದಾದ ಯಾನ್ ಬಟೋಟೆ ಕೈಟ್ ಮಲ್ದೆ ಯಾನ್ ದಾದ ಇಂಕ ಚೌತಿಗೆ ಒಂದು 2-3 ದಿನ ನಾನ್ ವೆಜ್ ತಿಂದ್ರೆ ಇಂಕ ಮನಸ್ಸಿಗೆ ಇಲ್ಲಡ್ದಾದನ ನಾನ್ ವೆಜ್ ದಾದನ್ ಗೊತ್ತಿತ್ತು ಇನ್ನು ಮೈತಿ ದಿನ ದಾಯಿಗೆ ತೋಜ ಉಜಾರು ಆರು ಎಡ್ಡೆ ಉಳ್ಳೇರಿ ಎರಡ ಪಾತೆರ್ವೇರೆ ಇಜ್ಜಿ ಸದ್ಯಗಿಜ್ಜಿ ದಾದ ಸದ್ಯಗೆ ದಾಲ ಬೊಚ್ಚಿ ದಾಯಿಗೆ ದಾದ ಪಂಡಿ ಮೊರಣೆ ಮರೆಲ್ಲ ಹೋದ್ರೆ ಸಾಕತ್ತಿ ಸಮದು ಬೊಕ್ಕ ದಾಯಿಗೆ ಮಲ್ಲ ಮಲ್ಲ ಇಶ್ಯೂ ಹಾಕೊಂಡ್ರು ಬೊಚ್ಚಿ ಸದ್ಯಗೆ ಇಲ್ಲ ಯಾನ್ ಮಾಮಿಡ ಪಾತಿರ್ವೆ ಮಲ್ಲೆ ಇಚ್ಚಿತೆ ಮಾಮಿಡ ಎಡ್ಡುಲ್ಲ ಆರು ಬೊಕ್ಕ ಜಾಸ್ತಿಲೇ ನಾನು ಎರಡಲ್ಲ ಪಾತೆರ ಪೋಪು ಇಚ್ಚಿ ಏತ್ ಪಾತೆರು ನಾನು ಆತ್ ಪಾತ್ರ ಪಾತೆರು ಬೊಕ್ಕ ನಮ್ಮ ಪಾತೆಯನ್ನು ಆಗ್ಲಿಗೆ ಇಷ್ಟ ಅವನ್ ಬೊಕ್ಕ ನಮ್ಮ ಪಾತೆರ ಪೋಪು ಆಯ್ತು ಬೊಕ್ಕ ಯಾನ್ ಎರಡಲ್ಲ ಪಾತೆರು ಆನ್ಸರ್ ತಿಕ್ಕದು ನನ್ನ ಉಂಡೆ ಏನಿಗೆ ಪಾತಿರ್ಜಿ ಏನ ಪಾತಿರ್ದು ಪಂಡ ನಿಗಳು ಅರ್ಥ ಮಾಡ್ಕೊಂಡು ಒಂದು ಇಲ್ಲಡು ಇತ್ತಿ ಬೊಕ್ಕ ಎಂಚಿನ ಪಾತ ರೀಸನ್ಸ್ ಬರ್ಕೊಂಡು ಸುಮಾರು ಇತ್ತು ರೀಸನ್ಸ್ ಬರ್ಕು ಅಂಚದ ಬೊಕ್ಕ ಪೂರಲ ಶೇರ್ ಮಂದೊಂಕುಲ್ಲಾರ ಆಪಿಸಿ ಯಾನ್ ಪನ್ನ ರೆಡಿ ಇಲ್ಲ ಬಟ್ ಆಯ್ದು ವೀಡಿಯೋಸ್ ತೂಪುನ ಇರ್ದು ಬೊಕ್ಕ ಎಂಕ್ ಕೂಡ ಪಿರ ಮುರಣಿ ಒಂಜಿ ವ್ಲಾಗ್ ಪಾಡ್ನೇಕೆ ಎಂಕ್ ಸಾಕಾತಂಡ ಪೂರ ಜನ ಇಡೀ ಊರ್ದಕುಲ್ ಬರ್ತದ ಪಂತೇರು ಅಂಚ ಇಡೀ ಊರ್ದಾಗ್ಲೆ ಗೊತ್ತಾಗ್ತಂಡು ಅಂಚ ಅವು ಇಲ್ಲಂಡು ಮಲ್ಲ ವಿಶ್ವ ಆತಂದು ಕೂಡಲ್ಲ ಅದಕ್ಕೋಸ್ಕರ ಬೊಚ್ಚಿದ ಆಯ್ಗ ಪಾತಿರ್ಸಿ ಯಾನ್ ಪಾತಿರಣಿ ಯಾನೇ ಪಂಪೆ ನಿಗಳು ಗಡಿ ತಿನ್ನೋದು ಓಕೆನಾ ಬಾಲಿಗೆ ಶಾಲೆಗೆ ರಜೆ ಲಾಗ್ 2 ಒಂದುಲ್ಲೆ ಹಾಯ್ ಮನ್ಪುಲೆ ಆಯ್ಗ ಹಾಯ್ ಬಾಲಿಗೆ ಉದರ್ ಗೊತ್ತಿಜಿ ಬಾಲೆದ ಗೋ ಹಾಸ್ಪಿಟಲ್ ಪೋತಿನಂದು ಗೋ ಹಾಸ್ಪಿಟಲ್ ಪೋರೆ ಮರ್ಲ ಹಿಂಗೆ ಕಣ್ಣು ತೊಜ್ಜ ಅಕ್ಕನ ಯೂಟ್ಯೂಬ್ದ ಪುದರ್ದಾದ ರಿದಿಮಾಸ್ ಲಾಗ್ ಲೈಫ್ ಇನ್ ಕನ್ನಡ ಮಸ್ತ್ ಉದ್ದ ಯಾನು ಲಾಗ್ಸ್ ಮತ್ತೆ ಶೇರ್ ಮಲ್ದತ ಓದ್ತುಲೆ ರಿದಿಮಾಸ್ ಲೈಫ್ ಸ್ಟೈಲ್ ಲಾಗ್ ಇನ್ ಕನ್ನಡ
నెక్స్ట్ హాయ్ అక్క ఎంచొల్లారు హుషారుಲ್ಲ ఈరెంచొల్లారు సంజన ఈయన హస్బెండ్ నా ಬ್ರದರ್ ಪಾತಿರುಜೇರಾ ನಿಶಾ ಪೂಜಾರಿಗ ಇಂಟ್ರೆಸ್ಟಾ ಯಾನ್ ಎನ್ನ ಹಸ್ಬೆಂಡ್ ಯಾನ್ ಪಾತಿರುವೆ ಎನ್ನ ಹಸ್ಬೆಂಡ್ ಮಿಗ್ಗಡೆ ಯಾನ್ ಪಾತಿರುವೆ ಮಾಮಿಡಿ ಪಾತಿರುವೆ ಯಾವತ್ತ ಈತ್ ಯಾವತ್ತ ದಾದಿ ಬೇಲೆಗೆ ಪೋಪಿನಿ ಮಾಮಿ ಇಜ್ಜಿ ರಜೆ ಇಲ್ಲಡುಲ್ಲೆ ಇತ್ತ ಬತ್ತಿನ ಸುಪ್ರೀತಾ ಚುಪ್ಪಿ ಹಾಯ್ ಸಿಸ್ ಹಾಯ್ ಎಂಚೊಲ್ಲಾರು ಚಾಪರಿಯಾರೆ ಕಾಪಿ ಬರೋಂದಿಲ್ಲ ಚಾಪರಂಡ ಪಿತ್ತ ಚಾ ಪರ್ದು ಮರಲೇಕ ಪರ್ದು ಬರ್ದು ಚಾ ಪಿತ್ತ ಹಾಕಲ್ ಮಾರೆ ಅದಿತ್ತ ಕಾಪಿ ಬರ್ತದೆ ದಾದೆ ಬೇಲೆ ಪೋಪಿನಿ ನಮ್ಮ ಮಾಮಿ ದುಮ್ಮು ಫ್ಯಾಕ್ಟ್ರಿ ಪೋಂದಿತ್ತೇರಾ ಇತ್ತ ಫ್ಯಾಕ್ಟ್ರಿ ಬುಡೀರ್ ಪಂಡಾರು ಮಧ್ಯಡು ಕಂಡದ ಬೇಲೆಗ್ ಅಂಚನೆ ಇಲ್ಲದ ಬೇಲೆಗ್ ಪೂರ ವಯಸ್ಸೊಂದಿಟ್ಟಾರ ಅಂಚ ಅದು ಫ್ಯಾಕ್ಟ್ರಿ ಬರ್ತು ಬುರ್ಚಿ ಬಂಡೆಗ್ ಮಸ್ತ್ ಟೈಮ್ ರಜೆ ಆಗ್ತಂಡು ಅಂಚ ಅದು ಬರ್ತು ಬುರ್ಚಿ ಬಂಡೆಗ್ ಅಂಚ ಅದಿತ್ತೆ ಸದ್ಯಗೆ ಓಲಂಡ ಲೋಕಲ್ ಬೇಲೆ ಇತ್ತಂಡ ಪೋಪೇರಿ ಜಿನ ಇಲ್ಲ ಅಡಿಪ್ಪೇರು ಇರೇನು ಊರು ಒಲ್ಲು ಹಸ್ಬೆಂಡ್ ಇಲ್ಲ ಅಮ್ಮನಿಲ್ಲ ಇದೇನು ಅಕ್ಕನ ಲಾಗ್ ಸೂಪರ್ ಹಾಕೊಂಡು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಸಪೋರ್ಟ್ ಮಲ್ಪಲೆ ನಾ ಮಾತ್ರ ನಮ್ಮ ಕೇಂದ್ರ ಜಾಸ್ತಿ ನಮ್ಮದಾದ ಪಂದ್ರಾಪುಂಡ ಅವಾಗ ನಂಗೆಲ್ಲ ಇಷ್ಟ ಆತ ಸಪೋರ್ಟ್ ಮಲ್ಪನ ಬುಡ್ಪುನ ಲೈಕ್ ಮಲ್ಪುಲೆ ಮಾತೆಲ್ಲ ದಾಯನ್ನ ಲೈಕ್ ಮಲ್ಪಿದ್ದಾರೆ ಕಾಫಿ ಚಪ್ಪೆ ಆಂಡ ಅಂದ್ ಪಾತೆರ್ ಚಪ್ಪೆ ಸಚಿನ್ ಚಪ್ಪೆಂಡ್ ಹಾಯ್ ಅಕ್ಕ ಹೆಲೋ ಈರಿನ ಊರೋಲು ಎನ್ನ ಶಿರ್ಲಾಲ್ ಅಮ್ಮನಿಲ್ಲು ಶಿರ್ಲಾಲ್ ನಮ್ಮ ಇತ್ತಿನ ಅಕ್ಕನಿಲ್ಲಡು ಕಾರ್ಲಡ್ ಇತ್ತೆ ಎನ್ನ ಹಸ್ಬೆಂಡ್ ಇಲ್ಲಿ ಬರ್ತದೆ ಬೈಲೂರು ಹಸ್ಬೆಂಡ್ ದೂರ ಪೋತೇರು ಇನ್ನ ಹಸ್ಬೆಂಡ್ ಬೇಲೆ ಪೋತೇರು ದಾದ ಸ್ಪೆಷಲ್ ಇನಿ ಯಾನ್ ಬಟೋಟೆ ಕೈಕ್ ಮಲ್ದಿನಿತ್ತ ಸಿಂಪಲ್ ಆದ ಬಟಾಟೆ ಕಾಯಿ ಮಲ್ದೆ ಗಂಜಿ ಉನಸ್ ಮಲ್ಪ ಮಸ್ತ್ ಇಷ್ಟ ಐತೊಟ್ಟುಕು ದಾದಾಂಡಲ ಇಂಚನೆ ಸಿಂಪಲ್ ಆದ ಬಟಾಟೆ ಟೊಮೆಟೊ ಪೂರ ಪಾರ್ದು ಒಗ್ಗರಣೆ ಪಾಡ್ದು ಇತ್ತೆ ಈ ನಾನು ನಾನ್ ವೆಜ್ ಪತ್ತೊಂಬೈದು ಎಂಕ್ ಮನಸ್ಸಿಗೆ ನಾನ್ ವೆಜ್ ರೇಪಂಡ ಚೌತಿ ಆತ ಅಂಚಾದ ಎಂಕಲ್ನ ಇಲ್ಲದ ಪೂರ ಮೂಜಿ ದಿನ ಪೂರ ಚೌತಿ ದೀರ್ಪೇರು ಇಂಕ ದಾದನ ಅವೇ ಫೀಲಿಂಗ್ಸ್ ದೇವರನೇ ಫೀಲಿಂಗ್ಸ್ ಅಂಚಾದ ಎಂಕ್ ನಾನ್ ವೆಜ್ ತಿನ್ನ ಮನಸ್ಸಾಗ್ದಿತ್ತೆ ಎಂಕ್ ಇಷ್ಟ ಬಂದ ಮಾತ್ರ ಅಂತೀನಿ ಅಂತ ಎಂಕ್ ಬೊಕ್ಕ ಎಲ್ಲೆಲ್ಲ ಪೋರಂಡ ಅಮ್ಮನಲ್ಲಿ ನಾನ್ ವೆಜ್ ತಿಂಪುದಿಲ್ಲ ಬೊಕ್ಕ ಇಷ್ಟ ಲಾಪುಜಿ ಅಂತ ತಿಂಪುನಾಗ ಮಾತ್ರ ಮನಸ್ಸಿತ್ರ ಮಾತ್ರ ತಿಂಪು ಅಂಚ ಹೀಟ್ ಆಫ್ ಬಾಡಿ ಬೇಗ ಅಕ್ಕಗ ಈರು ಯೂಟ್ಯೂಬ್ಗೂ ಹೆಲ್ಪ್ ಮಲ್ಪುವರತೆ ಹಾಂ ಬಟಾಟೆ ಬಾಜಿಯ ಟೊಮೆಟೊ ಅಂಚನೆ ನೀರುಳ್ಳಿ ಒಗ್ಗರಣೆ ಪಾಡ್ನು ಬೊಕ್ಕ ಐಕ್ ಬಟೋಟೆ ಪಾಡ್ನು ದಂಡಲ ಪೊಡಿ ಇತ್ತನ ಪಾಡ್ದು ಮಿಕ್ಸ್ ಮಾಡ್ಕೊಂಡು ಬೇಯ್ಪೋಣ ಆಟೆ ಯಾನು ಹುಷಾರುಲ್ಲೆ ಬರ್ಸ ಇಜ್ಜ ಅಲ್ಪ ಬರ್ಸ ಉಂಡಪ್ಪ ದಹನ ಇಪ್ಪಂದೆ ಬೊಲ್ಲ ಬರೋ ನಂದು ಉಂಟು ನಂದು ಇಜ್ಜಿ ಮಾತ ಕಡೆಟ್ಲ ಬಸ್ಸನೆ ನಮನ ಕಡೆಟ್ಟ ಪೂರ ಕಡೆಟ್ಲ ಬಸ್ಸನೆ ಎಂಚ ಬಟಾಟೆ ತಿನ್ನೋಡಾ ಹೆಂಗೊತ್ತಜ್ಜಿ ಸಚ್ಚಿ ನೀರೆ ಬಂದು ಕೊಡ್ಲೆ ಹೆಲೋ ಅಕ್ಕ ಹಾಯ್ ಅನನ್ಯ ಹೋರಿಯ ಮೀನಾ ಸಮಥಿಂಗ್ ಮೀನ್ ಇಪ್ಪು ಗೊತ್ತಿಸ್ ಯಾನ್ ಪೂರ ಗೊತ್ತಿಸ್ ಯಾನ್ ಸೀದಳ ಎಂಕ ಲೈವ್ ಟೈಮ್ ಅಂಡ್ ಅಂಚ ಮಾಮಿ ತಂದಿತ್ತೆ ಮಲ್ತೊಂದಿಲ್ಲ ನಾನು ಸೀದ ಇಂಚು ಹಲೋ ಅಕ್ಕ ಹಾಯ್ ಅವಿ ಎನ್ನ ಫೇವ್ರೇಟ್ ಹೋರಿ ಇನ್ನ ಫೇವ್ರೇಟಾ ಆಯ್ನಾತ್ ಬೇಗ ಬಾಲೆ ತಿಕ್ಕಡು ಬೇಲೆ ತಿಕ್ಕಡ ಸೋರಿಸು ಓಕೆ ಜೋಕುಲು ರಡ್ಡು ಏರ್ನ ಎನ್ನನ ಜೋಕುಲು ಜೇದೇರ್ ಶಿಲ್ಲಡ್ ನಾಯಿಲು ಜೋಕುಲು ಪಂಡ ನಂಗೆ ದನ ನೆಂಕು ಜೋಕುಲು ಇಜ್ಜೇರಿ ಎಲ್ಲ ಇನ್ನೊಂದು ಹೊಸತ್ತು ಸಬ್ಸ್ಕ್ರೈಬ್ ಮಾಡಿತ್ತು
ಶಿಲ್ಲಳ್ಳು ಒಲ್ಪಯೆ ಶಿಲ್ಲಳ್ಳು ಗುಡ್ಡೆಂಗಡಿ ಎಲ್ಲ ಮೆರವಣಿಗೆ ಗಮ್ಮತ್ತಿಪ್ಪು ನಂಚ ಪೋಪು ನಿದಾಲಾತ್ ಗಮ್ಮತ್ತಿಪ್ಪು ಖಾಲಿ ಮಧ್ಯಾಹ್ನ ಒನಸ್ಸು ಪೂಜೆ ಮತ್ತಿಪ್ಪು ಎಲ್ಲ ಅಂಡ ಮೆರವಣಿಗೆ ಅಂತೆ ತೂದು ಬರ್ರ ಅಪ್ಪು ನಂಚ ಎಲ್ಲ ಪೋಪು ಅಕ್ಕ ಇಲ್ಲೆಗ್ ಲೆಪ್ಪು ಚೇರೆ ಅಕ್ಕನ ಇಲ್ಲಾಗೆ ಅಂ ಪೋರಿಜ್ ಪಂಡ ಎನ್ನ ಬಾವಿರಿ ನಡ ಪಾತಿರು ಚೇರು ಅಂಚಾದ ಅಕ್ಕನ ಇಲ್ಲಾಗೆ ಎಂಟ್ರಿ ಇಚ್ಚಿ ಇದೀಗ ಲಾಗ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ತಿಕ್ಕುಂಡು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ತಿಕ್ಕುಂಡಾ ಇಂಕ್ ಲಾಗ್ ಬ್ಯಾಕ್ಗ್ರೌಂಡ್ ಫ್ಲೂಟ್ ಮ್ಯೂಸಿಕ್ ಮಾತಾಡ್ಕೊಂಡ ತಾವು ಮಾತ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಕಾಪಿರೈಟ್ಸ್ ಬರ್ತದೆ ಬೊಕ್ಕ ಬೇತೆ ಮೂವಿದ ಸಾಂಗ್ ಪೂರ ಪಾಡ್ರೈಟ್ಸ್ ಐಟ್ಲ ಕೇಳವು ಕಾಪಿರೈಟ್ಸ್ ಬರ್ಪುಂಡು ಐಟ್ ಫ್ಲೂಟ್ ಮ್ಯೂಸಿಕ್ ಅವಳ ತೂದು ಕೆಲವು ಪಾಡೋಡು ಅಪ್ಪ ಅಣ್ಣೆ ಇಂಚೊಳ್ಳೇರು ಅಣ್ಣೆ ಹುಷಾರ್ಲೇರು ಕೋರಿ ಅತ್ತು ಬಟಾಟೆನಾ ಓಹೋ ಈರು ಮಂತರ ಅತ ಸ್ಪೆಷಲ್ ಅದು ಬಟೋಟೆ ಐಕ್ ಫೇವ್ರೇಟ್ ಜಾಸ್ತಿ ತಿಂದ್ರಬಲ್ಲಿ ಗ್ಯಾಸ್ಟ್ರಿಕ್ ಹಾಕೊಂಡು ಆಂಡಲ ಇಂಕ್ ಫೇವ್ರೇಟ್ ಪೋಲೆ ಪೋಲೆ ದೇವರ ಎಡ್ಡೆ ಮಲ್ಪಡು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸಚಿನ್ ಶಿರ್ಲಾಲ್ಗೆ ಚೌತಿಗೆ ಬೈದು ಜರೆ ಎಲ್ಲ ಎಲ್ಲ ಬರ್ತಾರೆ ಯಾರು ಜಸ್ಟ್ ಮೆರವಣಿಗೆ ತೋರ ಮಾತ್ರ ಬರ್ತಾರೆ ಮಂಚ ಅಕ್ಕ ಮೇಕವರ್ ಏಪ ಮನ್ಪುವರ್ ಎನ್ನ ಮೇಕವರ್ ಹಾತುಂಡು ಎನ್ನ ಮೇಕವರ್ ಹಾತುಂಡು ಫೋಟೋಶೂಟ್ಲ ಆತನ್ ಎನ್ನ ಮೇಕವರ್ಲ ಆತಂಡು ಫೋಟೋಶೂಟ್ಲ ಆತನ್ ಈಗಲೇ ಬ್ಲಾಗ್ ಶೇರ್ ಮಲ್ದಿದ್ದ ತಯಾನ ಯಾಮ್ ಮಲ್ತಿದ್ದು ಸಮಥಿಂಗ್ 20 days ಮುಟ್ಟಾರ್ತಿ ಜಾಸ್ತಿ ಅಂಡು ಬಟ್ ಒಂಜಿ ಫೋಟೋನ್ಲ ಏನು ಶೇರ್ ಮಲ್ದಿದ್ದೇರಿಗ್ಲ ದಯಪಂಡ ಯಾನ್ ಅವೇನು ಪೂರ ನಿಗ್ಲಿಗೆ ಆ್ಯನಿವರ್ಸರಿ ದಾನಿ ಪಂಡ ಪಂಡ ರಿವೀಲ್ ಮಾಡ್ತೀವಿ ಅಂತ ಅಡೆ ಮುಟ್ಟ ಬರ್ತೀನಿ ಮೇಕೋವರ್ಡ್ ಸೂಪರ್ ಬೈದು ನಿನ್ನ ಪಿಕ್ಸ್ ಯಾನ್ ಇನ್ಸ್ಟಾಗ್ರಾಮ್ ಮಿಸ್ಟೇಕ್ ಆತು ನಾವು ಅವು ಇನ್ಸ್ಟಾಗ್ರಾಮ್ ದಾದ ಪಂಡ ಎನ್ನ ಮೇಕೋವರ್ ದಾರುಲ್ಲೇರತ್ತ ಅರಿಗೆ ಅರ್ಜೆಂಟ್ ಕೊಲಾಬ್ರೇಷನ್ ಮಲ್ಪರ ಇರ್ತದೆ ಅಂಚಾದಾರು ಅರ್ಜೆಂಟ್ ಮಲ್ತಾರೆ ಎನ್ನ ಸಿಂಗಲ್ ಪಿಕ್ಸನ್ನು ಮಾತ್ರ ಪಾಡ್ದು ಒಂದು ಮೂಜಿನಾಲ್ ಕೊಲಾಬ್ರೇಷನ್ ಮಾಡಿದ್ರೆ ಪಾಡಿರು ಇಜಿನ ಅವಳು ಕ್ಲೂ ತಿಕ್ಕೊಂದಿಟ್ಟಿದ್ದೇರೆ ಇಲ್ಲ ಸಿಂಗಲ್ ಪಿಕ್ ಮಾತ್ರ ಆಂಡೆ ಇಂಕಲ್ನ ಶಿರ್ಲಾಲ್ಡೆ ಇಲ್ಲ ಅಂದೆ ಇಂಕ ಏರನ್ನು ಗೊತ್ತಾಯ್ತು ರಂಜಿತಾಚಾರ್ಯ ಯಾನು ಮಿಗ್ಗೆನ ಇನ್ಸ್ಟಾಡು ಅಂದೆ ಎಡೆ போய்தண்ட ಸರಿತಾ ಕೋಟ್ಯಾ ನಮಸ್ಕಾರ ಅಂತಾರೆ ಪುರಲಾಟ್ ಸ್ಟಿಕ್ಕರ್ ಥ್ಯಾಂಕ್ ಯು ಎಂಚ ತೋರಾಯಿನಿ ಸಪೂರ ಇತ್ತಾರೆ ದಾದನ ಕೆಲವರ ಟೆನ್ಷನ್ ಮಾಡ್ತಿದ್ವಿ ಯಾನ್ ಬೇಲೆ ಪೋರು ಸ್ಟಾರ್ಟ್ ಮಾಡ್ತಾನೆ ಉಂಡಾತ ಯಾನ್ ಸಪುರ ಪನ್ ಪುಣೆ ಬೊರ್ಚಿ ಬೇಲೆ ಪೋಂಡು ಶುರು ಮಾಡ್ತೇನೆ ಸಪುರಾಪೆ ಯಾ ಬೊಕ್ಕ ಇಲ್ಲಡ್ಕುಲು ಅಂದ್ರೆ ತೋರಾಪೆ ತಿಂದು ಟೆನ್ಷನ್ ಇಪ್ಪಂದೆ ತೋರಾಪೆ ಆ ಒಂದು ಏನು ದುಂಬು ಪೋಂದಿತ್ತದ ಕಂಪೆನಿದು ಐಟೆ ಹೀಟ್ ಜಾಸ್ತಿ ಅಲ್ಪ ಪುರ ಅವು ಒಟ್ರಾಶಿ ಹೀಟ್ ಪುರ ಮೈಟ್ ಪುರ ಹೋಯ್ತು ಒಂದು ಅವು ಪುರ ಒಟ್ರಾಶಿ ಸಪುರ ಬೊಕ್ಕ ಪೋನಗಲ ಬೇಗಲ ಕುದು ಪೋಡತ್ತ ಬಯ್ಯ ಬನ್ನಗಲ ಲೇಟ್ ಇಲ್ಲ ಕೂಡ ಬರ್ತದೆ ಬೇಯಲೆ ಒಟ್ರಾಶಿ ನಡತ್ತು ಅಲ್ಪಲ ನಡಪರೆ ಮುಲ್ಪಲ ನಡಪರೆ ಒಟ್ರಾಶಿ ಸಪುರ ಮ್ಯೂಸಿಕ್ ಒಲ್ಪ ತಿಕ್ಕೊಂಡ ಮ್ಯೂಸಿಕ್ ಯೂಟ್ಯೂಬ್ ಸರ್ಚ್ ಮಲ್ಪಲೆ ವಿದೌಟ್ ಕಾಪಿರೈಟ್ ಮ್ಯೂಸಿಕ್ ಅಂತ ಅಂದ ಬರ್ಕೊಂಡು ಅಕ್ಕ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಶಾಪಿಂಗ್ ಮಂತಿಚಾರಾ ಸದ್ಯಕ್ಕೆ ದಮ್ಮ ಇಂಕ್ ಫೋಟೋಶೂಟ್ಗೆ ದಮ್ಮ ಯಾತಂದ ಪಂಡ ಯಾನ್ ಎನ್ನದಿತ್ತು ಜಾತ್ ಮಾತ ಹಿಂಗೆ ಖರ್ಚಾಪುಣಂದು ಇಂಕ್ ಮಸ್ತ್ ಖರ್ಚಾಣಿ ಅಂಚಾದ ಯಾನ್ ಈ ಸಾರಿ ಆ್ಯನಿವರ್ಸರಿಗೆ ದಲಾ ಮಲ್ಪರ ಬಲ್ಲಿ ಬಂದಿಲ್ಲ ಓಕೆನಾ ವಿಡಿಯೋ ಒಂಜಿ ಬರ್ಕೊಂಡಿರ್ಲಿ ಬೊಕ್ಕ ಈ ಕೇಕ್ ಅಂಚನೆ ತೂಕ ಎನ್ನಡ ಆನೆ ಕಾಸು ಇತ್ತನೆ ಅನ್ ಕೇಕ್ ಕನ್ಪದು ಕೋರಿ ಇಲ್ಲಡ ಪುರ ಮಲ್ಪವೆ ಸ್ಪೆಷಲ್ ದಾದಂಡ ಒಂಜಿ ವೇಳೆ ಆನೆ ಕಾಸು ಇಜ್ಜ ಯಾನ್ ಖಂಡಿತ ದಾಲ ಮಲ್ಪರ ಹೋಗಿದ್ದೆ ಪಂಡ ಇಂಕ ಇತ್ತನೇ ಮಸ್ತ್ ಖರ್ಚಾತನ್ ಪಂಡ ಫೋಟೋಶೂಟ್ದ ಕ್ಯಾಮರಾ ಒಂದೇತ ಫೋಟೋಶೂಟ್ದ ಫೋಟೋ ತಕೊರೋಂಡತ್ತ ಅವು ಸ್ಯಾರಿದ ಅಂಚನೆ ಮೇಕಪ್ ಮಲ್ಪನಗ್ಲೆ ಕೊರೋಡು ಅವು ಒಂದು ಪೂರ ಪನ್ನುಂಡಾತ ಎಂಕಿ ಯಾನಿ ಪೂರ ಎನ್ನ ಹಸ್ಬೆಂಡ್ ಒಂಜಿ ಖರ್ಚಿಜ್ಜಿ ಗೊತ್ತಂಡ ಯಾನು ಒಂಜಿ ಹಸ್ಬೆಂಡ್ ₹1 ಅಂತ ತಿಂದಿಜ್ಜಿ ದಾಪಂಡ ಎನ್ನ ಹಸ್ಬೆಂಡ್ ಪನ್ಪೇರು ಈನ ಪಂಡ ಈ ಮಲ್ಪುನಂಡ ಯಾನ್ ಕಾಸು ಕೊರ್ಪುಜಿ ಎಂಕ ಐಕ್ ಮಾತ ಇಂಟ್ರೆಸ್ಟ್ ಇಜ್ಜೇನು ಪನ್ಪೇರು ಎಂಕ್ ಬೋಡಂಡೆ ಯಾ ಮಲ್ಪುಡು ಅಂಚದು ಯಾನ್ ಆರು ₹1 ಕಾಸು ಕೊಡ್ತಿದ್ದೀರಿ ಪೂರ ಯಾನೇ ಕಾಸು ಪಾಡದು ಮಲ್ತೀನಿ ಉಂದೆ ಇಂಕ್ ದಮ್ಮ ಯಾತನ್ ಮಸ್ತ್ ಆತನ ಅಂಚದು ಕಾಂಟೆಸ್ಟ್ ಇತ್ತೆ ಪಾಡ್ದಾತ ಐಕ್ಲ ವಿನ್ನರ್ಸ್ಗೆ ಪ್ರೈಸ್ ಮಾತ ಕೊರ್ರೊಂದು
ಅಂಚದೆ ಆ್ಯನಿವರ್ಸರಿ ಸದ್ಯಗೆ ಗಮ್ಮತ್ ಮಲ್ಪರ ಬಲ್ಲಿನ ಮಂಡಿಡ್ದು ಇವು ಒಂದೇ ಬೊಕ್ಕದಾಗನ ಗೊತ್ತಿತ್ತು ತೂಕ ಆನಿ ಆ ಡೇಟ್ಗೆ ಏನು ಚಾಪುಣ ಹಚ್ಚ ಯಾನಿಕ್ಲಿ ಲಾಗ್ಸ್ ಮತ್ತು ಶೇರ್ ಮಾಡ್ತಾರೆ ಸ್ಪೆಷಲ್ ಲಾಗ್ಸ್ ಮತ್ತು ಅವರೊಂದು ಹೋಗ್ತೀನಿ ಆತೆ ಬೊಕ್ಕ ಇಲ್ಲಡ್ದಾದ ಗಮ್ಮತ್ ಅವು ಒಂದು ಪರ ಹೆಂಗೆ ಗೊತ್ತಿತ್ತು ಸೂಪರ್ ಬೈತನ್ ಥ್ಯಾಂಕ್ ಯು ಸೋ ಮಚ್ ಗಮ್ಮತ್ ಉಂಡೆ ಗಮ್ಮತ್ ಇಚ್ಚಿನ ಪಂದ್ರಿಲ್ಲ ತೂಕ ಕರಿಮಣಿ ಬಂಗಾರ ಇನ್ನ ಅಂದೆ ಎನ್ನ ಕರಿಮಣಿ ಬಂಗಾರದ ನೆಕ್ಸ್ಟ್ ಅವು ಧರ್ಮಗು ಮನ್ಪೈನತ್ತ ಏರಪ್ಪ ಧರ್ಮಗ್ ಮಲ್ಪವನು ಎಂಕುಲ್ ಸಬ್ಸ್ಕ್ರೈಬರ್ ಅತ್ತ ಎಣ್ಣನೆ ಸಬ್ಸ್ಕ್ರೈಬರ್ ಅತ್ತ ಅದು ಪಂದ್ಯ ಅನ್ಕೋತೀನಿ ಅಂಡ ಅಗಲ್ ಮಲ್ದಿನ ಶ್ರಮಕ್ಕೆ ಕೊರೋಡತ್ತ ಅವು ದಾಳ ಪನ್ಲೆಕ್ಕ ಇತ್ತು ರಮ್ಯಾ ಸೆಡ್ ಹಾಯ್ ಉಂಡೆ ಪಂಡ ಈನ ಉಂಡೆ ಯು ಆರ್ ಹೌ ಮಚ್ ಬ್ಲಾಗ್ ಓವರ್ ಹೌ ಮಚ್ ಬ್ಲಾಗ್ ಓವರ್ ಪಂಡ ಬ್ಯೂಟಿಫುಲ್ ಬ್ಯೂಟಿಫುಲ್ ಯು ಹ್ಯಾಪಿ ವಿತ್ ಮೈ ಫ್ರೆಂಡ್ಸ್ ಹ್ಯಾವ್ ಯು ಬೀನ್ ಅಪ್ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಥ್ಯಾಂಕ್ ಯು ಸೋ ಮಚ್ ಹಸ್ಬೆಂಡ್ ಪಾರ್ದಿನ ಕರಿಮಣಿ ಅತ್ತತ್ ಯಾನ ಅಮ್ಮ ಸೇರ್ದು ಮಲ್ದಿನ ಕರಿಮಣಿ ಅಕ್ಕ ಈರ್ ಗೆಜ್ಜೆ ಸೂಪರ್ ಉಂಡು ಥ್ಯಾಂಕ್ಸ್ ಸೋ ಮಚ್ ಒಂದು ಮೊರಣಿ ಮಲ್ದಿನ ಒಳ್ಳಿದ ದಿಸ್ ಇಸ್ దాని జనాన్ని ఇచ్చారప్ప ఈయన మామిని ఇళ్ళ ఊళ్ళు ఎన్న మామిని ఇల్లు ఉంది బయలుడు షోకుండు సిస్ థ్యాంక్ యూ ಬಂಗಾರ ಪಾರ್ದಿದ್ದೀರ ಹಸ್ಬೆಂಡ್ಗೆ ಏನೊಂದುಲಾರ ಉನಗೆ ಮಸ್ತ್ ಜನ ಹೆಂಗೆ ಪಂಡೇರ ಕೇಂಡೇರ ದಾದ ಬಂತು ಉಂಟುಲೇ ಕಂತೆ ಹಾಂ ಎರೆಗ್ಲ ಗೊತ್ತಿಜ್ಜಿ ನಮ್ಮ ಮದ್ ಮ್ಯಾಪ್ ಅಂದು ಎಂಕ್ಲೆಗೆ ಹೆಂಗೆ ಗೊತ್ತಿತ್ತಿಜ್ಜಿ ಮದ್ ಮ್ಯಾಪ್ ಅಂದು ಅಂಚದು ಏನಪ್ಪ ಅನ್ಕೊಂಡು ಪರಿಸ್ಥಿತಿ ನಮ್ಮಲ್ಲಿ ಅರ್ಥ ಮಾಡ್ತೇವೆ ನೋಡಾಪು ಆಯ್ತ ಬಗ್ಗೆ ಡಿಸ್ಕಷನ್ ಸುಮಾರು ಸರಿ ಇಲ್ಲ ಡಾಪಂಡೆ ಅಚ್ಚದ ಅವು ಅದೆಲ್ಲ ಮೈಂಡ್ ಸೆಟ್ ಥಾಟ್ ಬರೋಡು ನಮ್ಮ ಪಾಡೋಡು ಏನ ಅಂಡಲ್ಲ ಪಂದ್ ಬತ್ತಿನ ಪುಣ್ಣಗದ ದಂಡಲ ಪಾಡೋಡು ಪಂದ್ ದಾದ ಪನ್ಲೆಕ್ಕ ಇಚ್ಚಿ ದಾದ ಬಂತು ಐಕೆ ನಮ್ಮನೆ ಮಲ್ತವನು ಹೆಂಗೆ ಕೇರಳ ಮಲ್ಪುಚೇರನ್ನು ಗೊತ್ತುಂಡು ಐಕೆ ಯಾನೆ ಮಲ್ತವನು ಯಾನ್ ಕಾಸು ಕೊಟ್ಟು ಮಲ್ಪುನು ಒಂದೇ ನಮ್ಮ ಕಾಸು ಕೊಡ್ತೇರು ಯಾನ್ ಅಮ್ಮಡ ಕೀನಿಜಿ ಅಮ್ಮನೇ ಬರ್ಪೇರು ಯಾನ್ ಮಲ್ಪು ಯಾನ್ ಇಲ್ಲ ಸೇರಿದು ಮಲ್ಪುಗ ಅಂಚೊಂದೆಲ್ಲ ಅಮ್ಮಲ ಎಲ್ಲ ಸೇರಿದು ಮಲ್ತೀನಿ ಇನ್ನೇನು ಯಾನ್ ಮೊರಣಿಗೆ ಗೆತ್ತವನು ಅಂತ ನಮ್ಮ ಮಗುಲ್ ಮುಗುಲ್ ಮಲ್ಪ ಅಂತ ಕಾಪರೆ ಬಲ್ಲಿ ನಮಕ್ ಬೂಡ ನಮ್ಮ ನೋಡ ಅಂದಾತ ಕರೆಕ್ಟ್ ಅದ ನಮ್ಮ ಹಣೆಟಿತ್ತನು ನಮಗೆ ಕೂಡಲ ಬರ್ತೀವಿ ನಮ್ಮ ಹಣೆಟ್ ಇಜ್ಜಿಂಡ ನಮ್ಮನ್ನ ಹಣೆಟ್ ಇಂಚನೆ ಬರೆದಿತ್ತದ ದುಂಬುರ್ ಬೊಕ್ಕಲ ಬಂಗನೆ ಬರೆದಿತ್ತದ ನಾವೇನೇ ಅನುಭವಿಸೋಡ ಈನ ಊರುಡು ಬಸ್ ಉಂಡು ಅಂತೂ ಕಾಫಿ ಮುಗ್ಗಿ ಅಂದಿ ಕಾಫಿ ಮುಗಿ ಕೈ ಬೇನೆ ಸ್ಟಾರ್ಟ್ ಆನೆ ಅನ್ನ ಸ್ಟಿಕ್ ಪೋಂಡು ಸೊ ಸ್ಟಿಕ್ಲಾಗೆ ನೋಡಂದಿತ್ತ ಕಾಸು ಪೂರ ಈ ಸರಿ ಪೋಂಡೆನ ಶಿ ಕೈ ಬಚ್ಚುನೆ ಪತ್ತೊಂಬತ್ತು ಹಾಯ್ ಸಿಸ್ ಕಜ್ಪು ದಾದಿ ಕಜ್ಪು ವೆಜ್ಜಿ ಗುಡ್ ಜಾಬ್ ಸಿಸ್ ಥ್ಯಾಂಕ್ ಯು ನೆಗೆಟಿವ್ ಕಮೆಂಟಿಗೂ ಟೆನ್ಷನ್ ಮಲ್ಪರೆ ಪೋರ್ಚೆ ಏ ಪಲ ಹ್ಯಾಪಿ ಟಿಪ್ಪುಲೆ ಓಕೆ ನೆಗೆಟಿವ್ ಕಮೆಂಟಿಗೆ ರಿಪ್ಲೈ ಮಲ್ಪರ ಬಲ್ಲಿಂದೇ ಎನ್ನೂನು ಹೆಂಗೆ ಕಾಂಡ ದಾದ ಗೊತ್ತುಂಡ ಈತ ಕೆಲವು ಜನ ನೆಗೆಟಿವ್ ಕಮೆಂಟ್ ಪಾಡ್ವೇರ ಅವೇನು ತೂದು ಎಡ್ಡೆ ಕಮೆಂಟ್ ಮಲ್ಪನಾಗ್ಲಿಗೆ ಎನ್ನ ಮಿತ್ ಒಪಿನಿಯನ್ ಹಾಡಪ್ಪ ಅದಕ್ಕೋಸ್ಕರ ಅನ್ನ ಆನ್ಸರ್ ಮಲ್ಪೋಡೆ ಅಪ್ಪ ಯಾನ್ ಮನಿ ಪಂದ ಕುಳ್ಳು ನೋಡತ್ತ ನಾನೆಲ್ಲ ಜಾಸ್ತಿ ಪಾತಿರ ಪೋಪೇರು ಮತ್ತೆ ಫಾಲೋ ಮಲ್ಪಲೆ ಏನು ಪನ್ನಿ ಬೊಕ್ಕ ನಿಕ್ಕು ನಾಚಿಗೆ ಅಪ್ಪುಜ ನಟ್ಟು ಆತ ಅಂಚ ಇಂಚ ಪನ್ನಾಗ ಎಂಕ್ಲೆ ಬೆಚ್ಚ ಅಪ್ಪುಂಡ ಇಜ್ಜ ಬನ್ನಿ ಬೆಚ್ಚ ನಟ್ರಿಗೆ ದಾದ ಉಂಡಾಯ್ತು ನಮ್ಮ ನಿಗ್ಲಿಗೆ ಕಾಂಟೆಸ್ಟ್ ಕೊಡ್ತಿಬೋಕ ನಿಗ್ಲಿಗೆ ನಮ್ಮ ಪ್ರೈಸ್ ಎಲ್ಲ ಕೊಡ್ತೇವೆ ಬಂದ್ಬೋಕ ನಿಗ್ಲಿಗೆ ಒಂಜಿ ಫಾಲೋ ಮಲ್ಪರ ಬಂಗ ಹಾಕೊಂಡ ಯಾನ್ ಆಚೆ ಬಂದ್ತೀನಿ ಅದಕ್ಕೆ ಏನು ಆನ್ಸರ್ ಮಾಡ್ತೀನಿ ಎಂಕ ಫಸ್ಟಿಗೆ ಹೆಂಗೆ ಬಿ ಪಿ ಜಾಸ್ತಿ
ಎಂಕ್ ಈತಕ್ಕಿಂಗೆ ಬ್ರೈಗೆ ಬಿ ಪಿ ಬರ್ಪುಂಡು ಅನ್ಸುಡು ಎಂಕ್ ಫಸ್ಟಿಗೆ ಹಿಂಗೆ ಗರ್ವ ಬರ್ಪುಂಡು ಜಾಸ್ತಿ ಗೊತ್ತಾಂಡ ಇಂಕ್ ಏರ್ಲೆ ಈನಲ್ಲ ಪಂದಿದ್ದೆ ಹಿಂಗೆ ಗರ್ವ ಬರ್ಪುಂಡು ಬೇಗ ನಾನು ಬೇಗ ರಿಯಾಕ್ಟ್ ಆಪೆ ಬೊಕ್ಕ ಅನ್ಸುಂಡು ದಾಯಗ್ ರಿಯಾಕ್ಟ್ ಆಯ ಪಂದ್ ಅಂಚ ಎನ್ನ ಕ್ಯಾರೆಕ್ಟರ್ ಅಂಚ ಬಟ್ ತಪ್ಪಿತ್ತು ನಾನು ರಿಯಾಕ್ಟ್ ಆಪುಂಡು ತಪ್ಪಿಜೆ ನಾನು ಏಪಲ ರಿಯಾಕ್ಟ್ ಆಪುದು ಇಕ್ಲ ಅಕ್ಕ ಅಮ್ಮ ಎಂಚೊಲ್ಲೇರು ಹುಷಾರುಲ್ಲೇರು ಅಕ್ಕ ಅಮ್ಮನ ಲಾಗ್ಸ್ ಉಂಡು ತೂಲೆ ಚೆಕ್ ಮಲ್ಪಲೆ ರಿದಿಮಾಸ್ ಲೈಫ್ ಸ್ಟೈಲ್ ಲಾಗ್ ಇನ್ ಕನ್ನಡ ಪಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಐಟ್ ಎನ್ನ ಬಾಲೆ ಎಂಕೆ ಮಸ್ತ್ ಜನಕ್ಕೆ ಏನು ಬರತ್ತ ಐಟ್ ಉಳ್ಳೋಳು ಬಾಲೆ ತೂವೊಲಿ ನಿಗ ಅಕ್ಕನ್ಲ ತೂವಲಿ ಮಸ್ತ್ ಜನ ಅಕ್ಕನ್ ಇನ್ನಕ್ಕ ಪೊರ್ಲುಲ್ಲೇರತ ಇನ್ನಕ್ಕ ಪೊರ್ಲುಲ್ಲಾರತ ಮನಂತೇರು ಏನಾಡ್ದು ಪೊರ್ಲುಲ್ಲೋಲ್ಲ ಇನ್ನಕ್ಕ ಮಸ್ತ್ ಕ್ಯೂಟ್ ದುಮ್ಮುಡು ಬೊಕ್ಕಲ್ಲ ಹಾಯ್ ವಿಜು ಲಾಗ್ಸ್ ಹಾಯ್ ಹಲೋ ಅಕ್ಕ ಕಾಸು ಕೊರ್ಪುಜೆರೇಗ ಖರ್ಚಿಗೆ ಅಕ್ಕ ಕಾಸು ಕೊರ್ಪುಜೆರೇರೆ ಖರ್ಚು ಅಕ್ಕದ ಏನು ಕಾಸು ಕೊರ್ಪುಳು ಖರ್ಚಿಗೆ ಅಕ್ಕ ಕಾಸು ಕೊರ್ಪುಜಲ್ಲ ಲೆಂಕ್ದೆ ಕೊರ್ಪುಳು ಕಾಸು ಬರ್ಸ ಉಂಡಿ ಸಿಸೋ ಬರ್ಸ ಮಸ್ತ್ ಉಂಡು ಅಕ್ಕ ಹೇ ಯಾನ್ ಇರ್ನ ಮಲ್ಲ ಫ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ಯಾನು ಕೈಟ್ ಮಲ್ತೊಂದು ನಿಟ್ಟೆ ಒಂಚೂರು ಬಚ್ಚದು ಬರ್ತಾನೆ ನಿನ್ನೆ ಟೈಮ್ ಸಿಕ್ಕಿச்சு ಮಳ್ಳೆ ಜಾತ ದಾಳೆ ಎನ್ನೋಚಿ ನಾನು ಪಿರ್ಕಿ ಪಿರ್ಕಿ ಲೆಕ್ಕ ಲೈವ್ ಬರ್ಕೊಂಡು ಬಂದೆ ಮೇಕಪ್ ಮಲ್ಪರ ದಾಳೆ ಜಾನಿ ಪುನಃ ನೆಂಚ ನಂಗೆ ಮೇಕಪ್ ಮಲ್ಪರ ಬರ್ಪುಜಿ ಯಾ ನವೀನೊಂದು ಪನ್ಪೆ ಸ್ಟೈಲ್ ಮಲ್ಪರ ಅಂತ ದೈರ್ ದುಂಬೆ ಬರ್ಪುಜಿ ಇರ್ಲ ಕ್ಯೂಟ್ ಉಲ್ಲಾರ್ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ದಾದ ವರ್ಕ್ ಮಲ್ಪಿನಿ ಅಕ್ಕ ಇರು ಯಾನು ಇಲ್ಲಿ ಏನು ಬಂದ್ಪುನಿ ಯಾನು ವರ್ಕ್ ಮಲ್ಪುನಿ ಬಂದು ಎನ್ನ ನ್ಯೂಸ್ಗೆ ದಾದ ಗೊತ್ತಿನ ಎನ್ನ ನ್ಯೂಸ್ದ ಒಂದುಂಡು ಈನ ನ್ಯೂಸ್ ಚಾನಲ್ ಓಪನ್ ಆದಿತ್ತನ ಕಾರ್ಲಾಡು ಆಯ್ಕೆ ನಾನು ಆ್ಯಡ್ ಮಲ್ದೇರು ಓಕೆ ಆ್ಯಡ್ ಮಲ್ತದು ಈತ ಬರ್ಸತ್ತ ಸದ್ಯಗ ಪಿದಡ್ ಓಲ್ಲ ಶೂಟ್ ಮಲ್ಪಲೆಕ್ಕ ಇಜ್ಜಿನ ಪಂಡೆ ಅಂಡ್ ಎಂಕ್ ಔಟ್ಸೈಡ್ ಕೊಡ್ತೀನಿ ಎಂಟರ್ಟೈನ್ಮೆಂಟ್ದ ಟಾಪಿಕ್ ಕೊರ್ನು ಔಟ್ಸೈಡ್ ಇರಿಗ ಸಿಕ್ತನ ಇತ್ತ ಸದ್ಯಗ ಬರ್ಸದ ಒಂದುಂಡತ್ತ ಅಂಚದ ಮಲ್ಪೆರೆ ಆಪುಜಿನ ಪಂಡೆ ಐಟ್ ಬುಕ್ಕಲ್ಲ ಸುದ್ದಿ ಇಜ್ಜಿ ಐಟ್ ಬೊಕ್ಕ ಸುದ್ದೇ ಇಜ್ಜಿ ಟೀ ಶರ್ಟ್ ಉಂಡು ಅಂಚನೆ ಐಡಿ ಉಂಡು ಬೊಕ್ಕ ದಾಲಿಜ್ಜಿ ಅಂಚ ಅಶೋಕಾಚಾರ್ಯ ಹಾಯ್ ವಿದ್ಯಾ ಪೂಜಾರಿ ಅಕ್ಕ ರಿಚುಲ್ಲರತೆ ಅಕ್ಕ ರಿಚುಲ್ಲೇರತೆ ಹಾಂ ರಿಚುಲ್ಲೇರು ಅಕ್ಕಲ್ನ ಏತ್ ಬೋಡಾತ್ ಆತ ರಿಚುಲ್ಲೇರು ಅಕ್ಕ ಎಂಚ ಉಳ್ಳಾರು ಇನ್ನ ಲಾಗ್ ಯಾನ್ ಏಪಲ ತೂಪ ಮಸ್ತ್ ಖುಷಿ ಆಗ್ತುಂಡು ಥ್ಯಾಂಕ್ ಯು ಫ್ಯಾನ್ ದಾಯಿಕ್ ಪಂಡ ಇನ್ನ ಲೈಫ್ ಎನ್ನ ಲೈಫ್ ಒಂಜೇ ಲೆಕ್ಕ ಸೊ ಆಯ್ತು ಅಂದೆ ಎನ್ನ ಲೈಫ್ ಇಟ್ಲೆಕ್ಕ ಇಪ್ಪುಂಡ ಎನ್ನಂಡಲ್ಲ ಯಾನ್ ಎಣ್ಣು ಮಾರು ಉಂಡಾತ ಊರು ಜಂತಲ್ಲ ಕೆಲವು ಜಂತ ಈ ನಾನ ಗೊತ್ತಿಜಿನ ನಮ್ಮನ್ನ ಲೈಫೇ ಇಂಚ ಬರೆತೇರು ಅಶೋಕಾಚಾರ್ಯರು ಹಾಯ್ ഞാൻ പണ്ടത്തേര് ಹಾಯ್ ಎಂದು ವಾಯ್ಸ್ ಮಸ್ತ್ ಶೋಕುಂಡು ಇನ್ನ ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ನನ್ನ ಮನ್ಪಂದು ಫುಲ್ಲು ಯಾನ್ ಇನ್ನಂಡ್ಲ ಟ್ರೈ ಮಲ್ತೊಂದಿಪ್ಪೆ ಗೊತ್ತಂಡೆ ಒಂಜನೇ ಬೈಯಲ ಪತ್ತೊಂದು ಯಾನ್ ಅಪ್ಪೆಲ್ ನತ್ತು ಹಿಂಗೆ ಕಲ್ಪುಡೊಂದು ಮಸ್ತ್ ಆಸೆ ಉಂಡು ಆಂಡ ಕಾಸಿ ಕೊಡ್ತೇವೆ ಕಲ್ಪರೆ ಆತ ಸೊ ಎನ್ನ ಹಸ್ಬೆಂಡನೇ ಕಮಿಟ್ಮೆಂಟ್ ಸುಮಾರು ಉಂಡು ನನ್ನ ಹಸ್ಬೆಂಡ್ಗೆ ಅಂಚದು ಅರಡೆ ಅನ್ನು ಕಾಸ್ಕೇನು ಲೆಕ್ಕನ ಇಜ್ಜಿ ಅಂಚದು ಕಲ್ಪನ ಆಸೆ ಪಂಡ ಬೇಲೆ ತಿಕ್ಕುಜಿಂದ ಕಲ್ತದಂಡಲ ಬೇಲೆ ಮಲ್ಪ ಕನ್ಸು ಅನ್ಸುಂಡು ಆಂಡ ಇತ್ತೆ ಬೊಕ್ಕರೆ ಕನ್ಸು ಲಿಂಕ್ ಕಲ್ತದ ಟೈಮ್ ವೇಸ್ಟ್ ಮಲ್ಪನ ಓಲಾಂಡ ಬೆಂದ್ರ ಪೋಂಡ ಲೈಫ್ ಕೂಡ ಬೇಗ ಅಂಡಲ್ಲ ಸೆಟ್ಲ್ ಆಪ ಅನ್ಸುಂಡು ಬೇಲೆ ಓಲ್ ತಿಕ್ಕುಂಡಪ್ಪ ಬೇಲೆ ತಿಕ್ಕಿನ ಮಾತ ನಮಕ್ ಟೈಮಿಂಗ್ಸೇ ಸೆಟ್ ಆಪುದು ಈತು ಉಲಾಯ್ಡುಂಡು ಇಲ್ಲ ಅಂಚ ಪನ್ನಾಗ ಒಂಜಿ ಇಲ್ಲ 5 ಗಂಟೆಗೆ 6 ಗಂಟೆಗೆ ಅಂಡಲ್ಲ ಬುಡೋಡು ಬೇಲೆ 7 ಗಂಟೆ 2 ಗಂಟೆ ಇತ್ತಿನ ಬಾರಿ ಬಂಗ ಹೋಡಲ್ಲ ಮೊರಣಿಲು ಒಂಜಿ ಇಂಟರ್ವ್ಯೂ ಪೋದಿತ್ತೆ ಅಲ್ಪ ಲಂಚನ್ 7 ಗಂಟೆ ಬೊಕ್ಕ ಬಿಡ್ಪುನಿ ನಾನು ಉಡುಪಿದ ಬೊಕ್ಕ 7 ಗಂಟೆ ಬೊಕ್ಕ ಎಂಚ ಬರ್ಪುನಿ ಇಂಚ ಇರ್ನ ಅಕ್ಕನ ನೇಮ್ ದಾದ ಎನ್ನ ಅಕ್ಕನ ನೇಮ್ ರಮ್ಯಾ ಪಿಕ್ಚರ್ ಆಕ್ಟರ್ ರಮ್ಯಾ ಅಲ್ನ ಲೆಕ್ಕನೇ ಉಲ್ಲ ಕ್ಲಿಯರ್ ಅಲ್ನ ಚಾನಲ್ ಉಂಡು ಓತೂಲೆ ಅಕ್ಕನ ಬಾಲೆ ಅಮ್ಮ ಪೂರ ಐಟೆಪ್ಪಿಗೆ ರಿದಿಮಾಸ್ ಲೈಫ್ ಸ್ಟೈಲ್ ಲಾಗಿನ್ ಕನ್ನಡ ಪಂದ್ ವಾಚ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾಮಿನ ಲೆಪ್ಪಲೆ ಲೈವ್ಗೆ ಬೊಚ್ಚಾರ್ ಬೇರೆ ಮಾಮಿ ಮೈತೇದಿ ಪಾತೇರ್ವೇರು ಅರಡ ಚೂರು ಲೈವ್ ಪಾತೇರು ಪಂಡ್ಲೆ ಇಚ್ಚಿ ಸದ್ಯಗೆ ಬೊಚ್ಚಿ ಯಾನು ಸ್ಕೂಲ್ ಸಮಯ ಬೊಕ್ಕೆ ಲೆಪ್ಪು ಎಡ್ಡೆ ಜಾಬ್ ತಿಕ್ಕು ಸಿಸ್ ನೋ ಟೆನ್ಷನ್ ಬಿ ಫುಲ್ 2 ವರ್ಷ 9 ಮದ್ಮೆದು ಏಪ ನನ್ನ ಎಡ್ಡೆ ಜಾಬ್ ತಿಕ್ಕೊಂಡು ನಾನು ಹೋಪ್ ದೀವನು ಪಂಡ್ಲೆ
ಈರಿನ ಲವ್ ಸ್ಟೋರಿದ ಪಾರ್ಟ್ 1 ಪಾರ್ಟ್ 2 ರಡ್ಡಲ ತೂತೆ ಸೇಮ್ ಯಾನ್ ಅನುಭವಿಸೊಂದುಲ್ಲೆ ಈರ್ನ ಪಾತೆರ ಪೂರ ಕೇಂದು ಮಸ್ತ್ ಹ್ಯಾಪಿ ಇತ್ತೆ ಅಂದೆ ಥ್ಯಾಂಕ್ ಯು. ಅರುಣ್ ಒಳ್ಳೆ ಅರುಣ್ ಬೇಲೆ ಕೊಡ್ತೇವೆ ಸಚಿನ್ ಡಾಯಕ್ ತೆಲ್ಪುನು ನಿಂಗೆ ಗೊತ್ತಾಯ್ತು. ನೆಕ್ಸ್ಟ್ ಇರ್ನ ಇಲ್ಲ ಒಲ್ಪ ಎನ್ನ ಇಲ್ಲ ಬೈಲೂರು ಹಸ್ಬೆಂಡ್ ನೇಮ್ ಅಕ್ಕನ ಲಾಗ್ಡ್ ಅಮ್ಮನ ತುಯ್ಯ ಥ್ಯಾಂಕ್ ಯು. ಅಮ್ಮಲೆ ಏನು ಸೇಮ್ ಅತ ಜೆರಾಕ್ಸ್ ಅತ ಮಾತೆನ್ನ ಎನ್ನ ಅಮ್ಮನೊಟ್ಟಿಗೆ ಏನಿತ್ತು ನೋಡಿ ಮಸ್ತ್ ಲಾಕ್ಸ್ ಮಾಡ್ದು ಅದಲ್ಲ ನಮ್ಮ ಅವಳುಲ್ಲೇ ರಮ್ಯಾ ಮಾತೆನ್ನ ಇಲ್ಲಡ್ಲ ದೋಸೆ ತೂತೆ ಅಂದು ಕರೆಕ್ಟ್. ನಿಶ್ಮಿತಾ ಹಾಯ್ ಪಂಡ ಪೋಯಾರ ಅಂದ ಖಾಲಿ ಹೆಚ್ಚು ಮಾತ್ರ ಕಡ ಬಿಡ್ತಾರೆ ಆಂಡ ಇರೆಗ್ ಬೇಲೆಗ್ ಪೋಂಡ ಯೂಟ್ಯೂಬ್ಗ್ ಲೈಕ್ ಕೊರ್ರೆ ಆಪುಜಿ ಅತೆ ಇತ್ತದ ಲೆಕ್ಕ ಅವು ಇರೆಗ್ ಸ್ಯಾಲರಿ ಸೇಮ್ ಆಪುಜಿ ಪಿದೈ ಪೋಂಡಲ ಯೂಟ್ಯೂಬ್ ಮಲ್ತಂಡಲ ಅಂದ್ ಯೂಟ್ಯೂಬ್ ಟೈಮ್ ಕೊರ್ರೆ ಆಪುಜಿ ಅವು ಅಂದ ಸತ್ಯ ಅಲ್ಲ ಯಾನು ಯೂಟ್ಯೂಬ್ಗೂ ಏನು ಒಂಜಿ ವರ್ಷ ದುಂಬೆಯನ್ನ ಮಾನಿಟೈಸೇಷನ್ ಆದ ಪೇಮೆಂಟ್ ಪೂರ ಬೈದು ಎಂಕ್ ಆಜಿ ತಿಂಗಳು ಯಾನ ಬೆಲೆ ಪೋಂದಿತ್ತ ಹಿರಿಯಡ್ ಕಡೆ ಅವೇ ಪ್ರಾಬ್ಲಮ್ ಆಯ್ತು ಎಂಕ್ ಏನು ದಾಲ ಲಾಕ್ಸೆ ಮಲ್ತೊಂದಿತ್ತು ಜಾಂಡ ಅವ್ಳು ಟೈಮ್ ವೇಸ್ಟ್ ಆಂಡ ಇದನ್ನ ಇದು ಕೊಟ್ಟು ನಲ್ಲಾತ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಗ್ತದೆ. ನಿಶ್ಮಿತಾ ಹಾಯ್ ಸಿಸ್ ಎಂಚೊಲ್ಲರ್ ಸೌಖ್ಯ ರೇಷು ಹರ್ಷ ಹಾಯ್ ಸಿಸ್ಸು ಹಲೋ ಆಯ್ ದಾಯಿಗ್ ಕುಜಲ್ಪುರ ಇದ್ದೀನಿ ಎಂಚನೆ ಆ ಫುಲ್ ಕುಜಲ್ದೆ ಇಜ್ಜಿರ್ ಮಾತೆಲ್ಲಕ್ಕೆ ಇನ್ನು ಕುಜಲ್ದಾಯ್ದೆ ಇದ್ದೀನಿ ಕುಜಲ್ದಾಯ್ದೆ ಇದ್ದೀನಿ ಅವು ಫಸ್ಟ್ ಗೆರೆಗೆ ಕುಜಲ್ ಪಣ ಮಸ್ತ್ ಇಷ್ಟ ಬಟ್ ಕುಜಲೇ ಇಜ್ಜೆರೆಗ್ ದಾದ ಮಲ್ಪುನು ಆರ್ನ ಪಪ್ಪ ತೀರಿಗೊಪ್ಪ ಮಸ್ತ್ ಟೆನ್ಷನ್ ಆದ ಇಲ್ಲದ ಜವಾಬ್ದಾರಿ ಮತ್ತು ಅರೆಗೆ ಬರ್ತುಂಡಾತ ಐಡು ಬೊಕ್ಕ ಅರೆಗೆ ಒಂಥರ ಟೆನ್ಷನ್ ಇಡೆ ಕುಜಲ್ ತಾಲುಂಡ ಬೊಕ್ಕ ಕುಜಲಿಜ್ಜಿ ಪಣ ಒಂದೇ ಅರ್ಧ ಕುಜಲಿ ತಾಲ್ದಂಡು ದಾದ ಮಲ್ಪುನು ಇಪ್ಪುರ ಪುರ ಮಲ್ಪುನು ದಾದ ಆನ್ಲೈನ್ ಬುಕ್ ಮಲ್ಪುನು ಕುಜಲ್ ಪಾಡ್ನು ಅಂಚೆ ಇಂಚೆ ಪುರ ಮಲ್ಪಿದ್ದೇರು ಯಾಂಬೊಕ್ಕ ಅವೇನು ಪೂರ ಸ್ಟಾಪ್ ಮಲ್ತದ ಇಲ್ಲಡೆ ದಾಸವಾಳದ ತಪ್ಪುದ ಉಂಡು ಪುರ ಮಲ್ತು ಕೊರ್ಪುನು ಎಣ್ಣೆ ಕರಿಬೇವ್ದು ಎಣ್ಣೆ ಅವು ಪೂರ ಮಲ್ತು ಕೊರ್ತೆ ಅವು ಪೂರ ಪಾಡನ ಆಪುಂಡು ಉದಸಿನ ಒಂಚಿ ಚೂರು ಪಾಡ್ನ ಎಣ್ಣೆ ಆತೆ ಬೊಕ್ಕ ಕುಜಲಿಜ್ಜಿ ಪೊಬ್ಬಾಡ್ನು ಅಂಚನೆ ಕುಜಲ್ ಬತ್ತಿ ಬೊಕ್ಕುಂಡತ ಉದ್ದ ಅರೆಗ್ ಮುಲ್ ಗ್ಯಾಪ್ ಅನ್ಸುಂಡ ಇತ ಎಂಕಲ್ನಲ್ಲ ಗ್ಯಾಪ್ ಇಜ್ಜ ಮೂಲ್ ನಮ್ಮಕ್ಲದಲ್ಲ ಕುಜಲ್ ಜಾಸ್ತಿ ಇಜ್ಜಿ ಅವೇನು ಮಾತ್ರ ಟೆನ್ಷನ್ ಅಂತ ಮುಲ್ಲ ಬರ್ ಯಾನ್ ಎನ್ನಲಾತೆ ಕುಜಲ್ ಕಮ್ಮಿ ಅಂತ ಯಾನ್ ಅನ್ಸಪ್ಪಂದು ಯಾನು ಟೆನ್ಷನ್ ಅಂತ ಒಂದು ಕುತ್ತೊಂದಿಜ್ಜಿ ಸಪೂರ ಎನ್ನ ಕುಜಲ್ ಸಪೂರ ಕುಜಲ್ ಇಜ್ಜಿಂದತ್ತು ಸಪೂರ ಮಸ್ತ್ ತೆಳು ಕುಜಲ್ ದಪ್ಪ ಇಜ್ಜಿ ಅಂಚೆ ಟೆನ್ಷನ್ ಅಂತ ಕುಲ್ ಆರು ಇಂಚ ತೂಂಡ ಕಾಲು ಬಾಣ್ಲಿ ತೋಜುಂಡು ಐಕ್ ಫುಲ್ ಪೋದು ರಡ್ ನಂಬರ್ ರಡ್ ನಂಬರ್ ಒಂದು ನಂಬರ ಪಡೊಂಬ ಇದೆ ಅಂಚಪ್ಪಂದು ಯಾನ್ ಪಂಡೆ ಮಾತಿರ್ಲಿಕ್ಕೆ ಏನೊಂದಿಲ್ಲೇರು ಅಂಚಪುರ ಕುಜಲ್ದೆ ಪರ ಬಲ್ಲಿಗೆ ಕಂಡು ಅಂಚಪುರ ಪನ್ನೊಡ್ಚಿ ಯಾನ್ ಒಂಜಿ ನಂಬರ್ ಪಾಡ್ದನ್ ಪನ್ನ ಅಲ್ಲಿಗ್ ಯಾನ್ ಫುಲ್ ಕುಜಲ್ದೆ ಇಜ್ಜೆನ್ ಪನ್ನೊಂದಿಲ್ಲೇರು ಮಾತಿರ್ಲ ಪನ್ನೋಡ್ಗೆ ಯಾನ್ ಆರ್ ಪನ್ ಎಂಚ ಉಂಡು ಬರ್ಸ ಗಮ್ಮತ್ ಬರ್ಸ ಜೋರುಂಡು ಕಾರ್ಕಳ ಬೈಲೂರು ಅಂದೆ ಎಂಕಲ ಕಾರ್ಕಳ ಬೈಲೂರು ಹಾಯ್ ಸಿಸ್ಸೋ ಎಂಕ್ ಗೊತ್ತೇ ಇತ್ತೀಜಿ ಲೈವ್ ಬರ್ಪರ್ ಬಂದು ಅಂದೆ ಯಾನ್ ಐಕೆ ಪೋಸ್ಟ್ ಮಲ್ದಿ ಯಾನ್ ಕೋಡೆ ಪೋಸ್ಟ್ ಮಲ್ತಿತ್ತು ಅನ್ಫಾರ್ಚುನೇಟ್ಲಿ ಎಂಕ್ ಹುಷಾರಿಜ್ಜಿ ಅಂದ್ರೆ ಬಂದು ಬೇನೆ ಜೋರಾದು ಅಂಚದ ಬೊಕ್ಕೆ ಯಾನ್ ಕ್ಯಾನ್ಸಲ್ ಮಾಡ್ತೀನಿ ಇತ್ತೆ ಐಕೆ ಬರ್ತೀನಿ ಇತ್ತೆ ಅಂತ ಆರಾಮಲ್ಲ ಈರ್ದಾದ ಡ್ಯೂಟಿ ಮಲ್ಪುನ ಡ್ಯೂಟಿ ಇತ್ತು ಪುರ್ತು ಪಂಡೆ ಯಾನು ಕುಡೋರವ ನೋಡ ಯಾನ್ ಲೇಟ್ ಆ್ಯಂಡ್ ಲೈವ್ ಜಾಯಿನ್ ಆನಾಗ ಮಲ್ಲ ಇತ್ತು ನಾನೊಂತೆ ಪುರತಿಪ್ಪೆ ಬಾತಿರ್ಲಿ ಯೂಟ್ಯೂಬ್ ಕಂಟಿನ್ಯೂ ಮಲ್ಪುಲೆ ಓಕೆ ಯಾನ್ ಯೂಟ್ಯೂಬ್ ಬುಡ್ಕೊಜ್ಜಿ ಯೂಟ್ಯೂಬೇ ಎನ್ನ ಪೂರಲ್ಲ ಯೂಟ್ಯೂಬ್ ಬುಡ್ಂಡ ಏತ್ ಜನ ಎನ್ನ ಕುಟುಂಬದ ಪೋಪೇರ್ ಗೊತ್ತುಂಡ ಎಂಕ್ ನಿಗುಲೆ ಪೂರ ಫ್ಯಾಮಿಲಿ ನಿಗುಲಿ ಬುಡ್ನ ಆಪುಂಡು ಎಂಕ್ ನಿಗಲಿನ ಬುಡ್ನ ಬೊಕ್ಕ ಎಂಕ್ ಏರ್ಲಿ ಇಜ್ಜೇರು ನಿಗಲಿನ ಬುಡ್ನ ಎಂಕ್ ಬೊಕ್ಕ ಏರ್ಲಿ ಇಪ್ಪಂದೆ ತಾಪು ಲೈಫ್ದ ಸುಮಾರು ದಿನ ಅಂಡು ಈ ಲೈವ್ಗೆ ಬರ್ಪುನಿ ಇಜ್ಜಿಯನ್ ಲೈವ್ಗೆ ನೀ ಬೈದೇನೆ ಹಾಯ್ ಅಕ್ಕ ಎಂಚೊಲ್ಲರು ಶಾರ್ಲೆ ಚೌತಿ ಗಮ್ಮತ್ ಹೊಡೆ ಹಂಗೆ ಪೋದಿತ್ತ ಅದು ಬೊಕ್ಕ ಎಲ್ಲೇ ಪೋದು ಅಮ್ಮನಿಲ್ಲ ಖಚಿಪಾಂಡೆ ಇದನ್ನ ಖಚಿಪಾದು ಪೂರ ಬೇಲೆ ಅದು ನುಪ್ಪಾದು ಅರ್ಥದ ಒಚ್ಚೋದು ಪೂರ ಬತ್ತ ಮುಲ್ಪಲ್ದಿ ಇದಾದ ಸ್ಪೆಷಲ್ ಯಾನ್ ಬಟಾಟೆ ಮಲ್ದೆ ಕೈಪು ಎಲ್ಲಡ್ ದಾದನ ನಾನ್ ವೆಜ್ ಕಂಡು ಒಂಜಿ ಜಾಬ್ ಉಂಡು ಉಡುಪಿ 5 o'clock ಬಿಡ್ತೇರು ದಾದಿ ಜಾಬ್ ನಯನ ಆರ್ ಆಚಾರ್ಯ ಹಾಯ್ ಸಿಸ್ಟರ್ ಹೆಲೋ
ಮಾದೇವರೇ ಸಾಕಂಡ್ ಪಕೊಂಡೈತೆ. ಯಾನ್ ಫುಲ್ ಬ್ಲ್ಯಾಕ್ ಆತೆ ಏನಕ್ಕೆ ಅಂದ್ ಗೊತ್ತಿದೆ ಇಲ್ಲಡ್ಕೊಳ್ಳೋಣ ಬ್ಲ್ಯಾಕ್ ಕಪ್ಪೇರ ಗೈಸ್ ಪನ್ಲೆಂಕು ಕಪ್ಪು ಕಪ್ಪು ಅತ್ತೆ ಗೈಸ್ ಏನು ದುಂಬೆ ಏದು ಬೊಲ್ಬಿತ್ತೆ ಮಾರಿ ಟೆಂತ್ ಕಪ್ಪು ಅದು ಗೊತ್ತು. ನಯನ ಆರ ಆಚಾರ್ಯ ಹಾಯ್ ಸಿಸ್ ಹೆಲೋ. ಹಾಯ್ ಸಿಸ್ ಮಾಮ್ ಆ್ಯಂಡ್ ಡಾಟರ್ ವರ್ಲ್ಡ್ ಹೆಲೋ. ಕೃತಿಕಾ ಕೀರ್ತಿ ಶಿಟಿ ಕನ್ಸ್ಟ್ರಕ್ಷನ್ ಆಫೀಸರ್ ದಾದ ಮಲ್ಪರೆಗೆ ಸ್ಟಾಫಾ. ಹಾಯ್ ಸಿಸ್ ಪಗಿಲು 8 ಗಂಟೆಗೆ ಬೇಲೆ ಪಲ್ಲೆ ಯಾಮ್ ಬರ್ತಾಂಗೆ ನಂಬರ್ ಕೊಲ್ಲೆ ಯಾಮ್ ಹೋಗ್ದು ಸೂಪೆ. ಹಾಯ್ ಸಿಸ್ ಎಂಚೊಲ್ಲರು ಹುಷಾರ್ಲೆ ನಮಿತ ಐರೆಂಚೊಲ್ಲರು ಕೆಬಿತಾಗ ಏತು ಕೋರಿಯಾರು ಒಂದು ಬೊಳ್ಳಿದತ ಕಮ್ಮಿ 650 ಏತ. ನೆಕ್ಸ್ಟ್ ಆಂಡ್ ಸಿಸ್ ಕೆಲವರು ಗೊತ್ತೇ ಇಜ್ಜಿಂಡಲ್ಲ ಫ್ಯಾಮಿಲಿ ತಲೆಕ ಫೀಲ್ ಹಾಕೊಂಡು ಕೆಲವರ ಫ್ಯಾಮಿಲಿ ಆದಿತ್ತಂಡಲ್ಲ ದೂರದ ತಲೆಕೋಪು ಲೆಕ್ಕ ಫೀಲ್ ಮನ್ಪೇರ ದಾಲ ಮನ್ಪರ ಆಪುಜಿ ಲೈಫ್ ಪತ್ತೆ ಲೆಕ್ಕದೇ ತೊಂದರೆ ಖಂಡಿತ 100% ಇದು ಪನ್ನ ನಿಗು ಪಂಪರಾಗ ನಿಗುಲಿಜಿ ನಿಂಗೆ ದಾಲೆ ಇಜ್ಜಿತ್ತೆ ಗೊತ್ತುಂಡ ಇಂಕ ನಿಗುಲು ಒಂಥರ ಫ್ಯಾಮಿಲಿದ ಲೆಕ್ಕ ಫೀಲ್ ಆಗ್ತಾರೆ. ಒರಿ ಅಣ್ಣ ಲೆಕ್ಕ ಒರಿ ಅಕ್ಕ ಲೆಕ್ಕ ಒರಿ ಅಮ್ಮ ಲೆಕ್ಕ ಒರಿ ಅಣ್ಣೆ ಲೆಕ್ಕ ಪಪ್ಪ ಲೆಕ್ಕ ಪೂರ ಒಂದೊಂದು ಕಮೆಂಟ್ ಪೂರ ಮನ್ಪುರತ್ತ ಖುಷಿ ಏತೇ ಬೇಜಾರಿತ್ತುಂಡಲ್ಲ ಕೆಲವರ ಕಮೆಂಟ್ ಬರ್ನಗೊಂಡ ಖುಷಿ ಅಪ್ಪ ನಿಂಗಳ ಮೋಕೆ ಮನ್ಪುನಗಳು ಉಳ್ಳೇರ ಕಮೆಂಟ್. ಎನ್ನ ಮಗಳಿಗೆ ಈರ್ಪಂಡ ಫೇವ್ರೆಟ್ ಇನ್ನ ಲಾಕ್ ಪುರ ತೂಪೋಲು ಥ್ಯಾಂಕ್ ಯು ಸೋ ಮಚ್. ಇನ್ನ ಮಗಳನ್ನ ಪುದರ್ದಾಡೆ 9 to 5 ಸ್ಟಾಪ್ ಅಂದೆ ಎಂಕ್ ಪನ್ಲೆ ಎಂಕ್ ನಂಬರ್ ಕೊಡ್ಲೆ ಎಂ ಹೋಪೆ ಒಂದು ಬೋಡ ಕಂಪ್ಯೂಟರ್ ಮಿನಿ ಬೋಡ ಎಂಕ್ ಸತ್ಯ ಪನೋಡ ಎನ್ನ ಹಸ್ಬೆಂಡ್ ಇಡ್ದೆ ಯಾನು ಕಂಪ್ಯೂಟರ್ ಕಲ್ಪುನ ಅರ್ಧ ಲಾಸ್ ಆಯ್ತು. ನನ್ನ ಹಸ್ಬೆಂಡ್ ಮೇನ್ ಕಾರಣ ಎಂಕ್ ಕಂಪ್ಯೂಟರ್ ಅರ್ಧಂಬರ್ಧ ಬರ್ಪುನೈಕೆ ಎನ್ನ ಹಸ್ಬೆಂಡ್ ಮೇನ್ ಕಾರಣ. ಎನ್ನ ಹಸ್ಬೆಂಡೇ ಎಂಕ್ ಕಂಪ್ಯೂಟರ್ ಕ್ಲಾಸ್ ಬಂಕ್ ಮಲ್ಪಲೆಕ್ಕ ಮಂದೆ ಅಂಚ ಎನ್ನ ಮಗಳಿಗೆ ಓಕೆ ಅವ ಯಾನು ಹುಷಾರುಲ್ಲ ಅಂದೆ ಇರೆಲ್ಲ ಲಾಗ್ ಕಾತೋಂದಿಪ್ಪುವ. ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಜಂತ ಕಂಪ್ಲೇಂಟ್ ಲಾಗ್ದಾಗಿಜ್ಜಿ ಬಂದು ಯಾನು ದಾದಾಂಡಲ ಬೇಲೆ ಪೋಪೆ ಟೈಮಿಂಗ್ ಎಡಿಟ್ ಮಲ್ಪರ ಆಪುಜಿ ಕೆಲವು ಇದಕ್ಕೆ ವಾಯ್ಸ್ ಓವರ್ ಆಪುಜಿ ಮಂಗಾಪು ಪಿದಡ್ ಪ್ರೋ ವ್ಲಾಗ್ಸ್ ವಾಯ್ಸ್ ಕೊರ್ಕಮಂಡ ಬರ್ಸ ಏರೇ ಪೇರು ವ್ಲಾಗ್ಸ್ಗೆ ವಾಯ್ಸ್ ಓವರ್ ಆಪುಜಿ ಅಂಚ ಏತ್ ಪನ್ನಿ ಕೆಬಿತಾಗ 550 ಸಮಥಿಂಗ್ ಆತೆ ಈರ್ ಡ್ಯಾನ್ಸ್ ಶೋಕ್ ಮನ್ಪುವರ್. ಥ್ಯಾಂಕ್ ಯು ಸೋ ಮಚ್. ಇತ್ತ ಕಮ್ಮಿ ದುಂಬು ಎಂಕ ಚೌತಿ ಮತ್ತೆ ಏತ್ ಡ್ಯಾನ್ಸ್ ಮಲ್ತೊಂದಿತ್ತ ಇತ್ತ ಕಮ್ಮಿ ದಾದನಿತ್ತೆ ನಲ್ಪರೆಗೆ ಆಪುಜಪ್ಪ ದುಂಬು ಎಷ್ಟು ನಲ್ತೊಂದಿತ್ತ ಎಂಕುಲ್ಲಾನೆ ಇದು ಸಿರ್ನಳ್ಳು ಎಂಕು ಎನ್ನ ಇಲ್ಲ ಅಲ್ಪ ಮಂಡ ಮುಲ್ಪನಿ ಉಂದು ಏನ ಗಣೇಶ ಮಂದಿರ ಅಂಚದು ನಮ್ಮನೆ ಮೇನ್ ಡ್ಯಾನ್ಸರ್ ಅಪ್ಪಗ ಯಾನ್ ಎನ್ನ ಫ್ರೆಂಡ್ ಪುರ ಕಲ್ಪುನು ಒಂಜಿ 2 ವಾರ ದುಂಬೆ ಕಲ್ಪುನು ಅಂಚದು ಡ್ಯಾನ್ಸ್ ಮಲ್ಪುನು ಒಂಜಿ ಕಾಲೇಜ್ದ ಡೆಕ್ಕಡ್ ಡ್ಯಾನ್ಸ್ ಒಂಜಿ ಆನ್ಲೈನ್ ಫ್ರೆಂಡ್ ಅಲ್ಲ 2 ಜನ ಮಲ್ಪುನ ಡ್ಯಾನ್ಸ್. ಸೊ ಪೂರ ಫುಲ್ ಡ್ಯಾನ್ಸರ್ ಪಡೋದು ಇತ್ತೆ ದಾದ ಡ್ಯಾನ್ಸ್ ಮಲ್ಪಿರಿಗೆ ಆಪುಜಿ ದಾದನ್ ಗೊತ್ತು. ಮೊರಣಿ ಒಂಜಿ ಎನ್ನ ಥ್ರೋಬಾಲ್ ಫೇವ್ರೆಟ್ ಗೇಮ್ ಮೊರಣಿ ಒಂಜಿ ಎಂದಕ್ಕೆ ಪೋಯ ಕೆಸರ್ದ ಪರ್ಬಾಗ ಥ್ರೋಬಾಲ್ ಗೊಬ್ಬಿರಿಗೆ ಆಪುಜಿ ಅಭ್ಯಾಸ ಬುಡ್ದು ಗೊಬ್ಬಿರಿಗೆ ಆಪುಜಿ ದಾದನ್ ಗೊತ್ತಿಸ್ ಅಮ್ಮತ್ತ ಫೇವ್ರೆಟ್ ಅಮ್ಮತ್ತ ದಾದನ ಗೊತ್ತಿಸ್. ಮಿಸ್ ಕಮೆಂಟ್ ಓ ದಾದ ಮಿಸ್ ಮಲ್ತೆ ಹಾಯ್ ಸಾರಿ ಓಲಾ ಮಿಸ್ ಅಂಡ್ ಯಾನು ಓ ಜಾಬ್ ಮಲ್ತೊಂದುಲ್ಲೆ ಅವ್ವಿ ಅಂದೆ ಈನ ಜಾಬ್ ಪನೋಳಿ ಆತ ಹೆಂಗೆ ಈನ ಜಾಬ್ ಮಲ್ತೊಂದುಲ್ಲ ಹೆಂಗೆ ಗೊತ್ತಾ ಹೊಂದಿಚ್ಚೈತೆ ಸ್ಯಾಲರಿ ಇತ್ತು ಪೂರ ಎಂಕ್ ಪಣ್ಲೆ. ಹಾಯ್ ಶ್ರೀರ ಇಜಿನ ಎಂಕ್ ಇನ್ಸ್ಟಾಡ್ ಟೆಕ್ಸ್ಟ್ ಮಲ್ತೀನಿ ಇಜಿನ ಕಾಂಟೆಸ್ಟ್ ಕೊಡ್ತಾತ ಅವು ನಂಬರ್ಗೆ DM ಮಲ್ತೀನಿ. ಜೈ ಶ್ರೀರಾಮ್ ಹಾಯ್ ಜಯ ಶ್ರೀರಾಮ್. ಸುಜಾತ ಹಾಯ್ ಹೆಲೋ.
ಮಾಮ್ ಆ್ಯಂಡ್ ಡಾಟರ್ ವರ್ಲ್ಡ್ ಲಂಚ್ ಸ್ಪೆಷಲ್ ಇನಿಸಿಸ್ ಏನು ಸ್ಪೆಷಲ್ ಪಂಡ ಯಾನ್ ಬಟ್ಟೊಟ್ಟೆ ಕೈಟ್ ಮಲ್ದಿರಿ ಇಲ್ಲಾಡ್ ನಾನ್ ವೆಜ್. ಮೋಹಿನಿ ಆಚಾರ್ಯ ಹಾಯ್ ಇನ್ನ ಮೈತಿದು ಉಳ್ಳೇರು ಗೊತ್ತು. ನೆಕ್ಸ್ಟ್ ನಂಬರ್ ಎನ್ನ ಎಂಚ ಸೆಂಡ್ ಮಲ್ಪುನು ಅವೇ ಇನ್ಸ್ಟಾ ಡಿ ಎಮ್ ಮಲ್ಪ್ಲೆ ಇಚ್ಚಿಂದ ವಾಟ್ಸಪ್ ಡಿ ಎಮ್ ಮಲ್ಪ್ಲೆ. ಸುಜಾತ ಗೊತ್ತಾಂಡೆ ಏನು ಗೊತ್ತಾಂಡೆ ಏನು ಗೊತ್ತಾಂಡೆ ಗೊತ್ತಾಯ್ತು. ಜೈ ಶ್ರೀರಾಮ್ ಹಾಯ್ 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 ಹಾಯ್. ಈ ಲಾಗ್ ಪಾಡಿನ ದಾನೆ ಮಸ್ತ್ ಬೇಜಾರಾಪುಂಡು. ಥ್ಯಾಂಕ್ ಯು. ಬೇಜಾರಾಪುಂಡ ಹೋದಾನಿ ಬೇಜಾರಾಪುಂಡು ದಾದ ಮಲ್ಪುನು ಇತ್ತು ನಾನಿ ಎಂಕ್ ಯಾನ್ ಬೇಜಾರಡು ಮಲ್ಪುನನೇ ಲಾಕ್ಸ್ ಮಾರುತಿ ಖುಷಿಟ್ ಮಲ್ದೇನ ಲಾಕ್ಸ್ ತೂತಾರ ಕಮ್ಮಿ ಏನ ಲೈಫೇ ಅಂಚ ಪನ್ನಿ ಬೊಕ್ಕ ಏನ ಲಾಕ್ಸ್ ಎಂಚ ಖುಷಿಟ್ ಬರ್ರಾಪು. ಶಾರಣು ಹಾಯ್. ಪ್ರಿಯಾರಾಮ್ ಸೆಡ್ ಹಾಯ್ ಹೆಲೋ. ಎನ್ನ ನಂಬರ್ ಮೂಲ್ ಪಂಡ ಮಾತಿರ್ಲೆ ಟೆಕ್ಸ್ಟ್ ಮಲ್ತೊಂದು ಇರ್ಬೇಕು. ಯಾನ್ ಪಂಡತಾ ಇನ್ಸ್ಟಾಗ್ರಾಮಡ್ ಗೌತಮಿ ಕಾಮತ್ ಪಂಡ್ ಉಂಡು ಟೆಕ್ಸ್ಟ್ ಮಲ್ಪಲೆ ಕನ್ನಡ ಮಾತಾಡಿ ಮೇಡಮ್ ಹೇಳಿ. ಕನ್ನಡ ಮಾತಾಡ್ತೇನೆ ಹೇಳಿ. ಬ್ರೋ ಲೆರ್ಸಿಸ್ ಬ್ರೋ ಬ್ರೋ ಮೇಲೆ ಹೋದೆ ಬ್ರೋ. ಅಕ್ಷಿತಾ ತುಳು ಸೆಡ್ ಹಾಯ್ ಹೆಲೋ. ಯಾನ್ ಏರ್ ಗೊತ್ತಾಂಡ ಗೊತ್ತಾಂಡ್ ಏರಂದು ಗೊತ್ತಾನೆ ದಾನಿ ಗೊತ್ತಾಂಡ ಲೈವ್ ಒಂದು ಹಾಳು ಮಲ್ಪೊಡು ಆತೆ ಎಡ್ಡೆ ಟೆಕ್ಸ್ಟ್ ಮಲ್ಪಿ ಇನ್ನ ಲೈವ್ ತೂದು ಎನ್ನ ವರ್ಕ್ ಪೆಂಡಿಂಗ್ ಆತನ್ ಬಾಯ್ಸಿಸ್. ಅಯ್ಯೋಯ್ಯೋ ಎನ್ನ ವರ್ಕ್ ಎನ್ನ ಲೈವ್ ತೂದು ನಿಗಲ್ ವರ್ಕ್ ಬಾಕಿ ಯಾರ ಬಲ್ಲಿ ವರ್ಕ್ ಫಸ್ಟ್ ಬೊಕ್ಕ ಯಾನ್ ಏರು ಪಂದು ಗೊತ್ತಾಂಡೆ ಏರು ಮಾರೆ ಏರ್ ಪಂಡ ಗೊತ್ತಾಪು ರಡ್ ಜನ ಯಾನ್ ಏರ್ ಗೊತ್ತಾಂಡ ಪಂಡ ಎಂಕ್ ఆయన కుదరేనా మరి ಮದ ತಗೊಂಡು ಹಿಂಗೆ ಮಸ್ತ್ ಟಾರ್ಚರ್ ಕೊರೋದಿತ್ತ ಅವೊಂದು ಗೊತ್ತುಂಡು ಬೊಕ್ಕ ಈ ನನಗೆ ಗೊತ್ತಿತ್ತು ಲೈಫ್ ಪೂರ ಹಾಳು ಮಾಡ್ತೊಂದಿತ್ತ ಅವೊಂದು ಗೊತ್ತುಂಡು ಅವಕ್ಕ ಗೊತ್ತಿತ್ತು. ಹೊರಮನೆ ಕ್ಲಾಸ್ ತಾಣನ್ ಗೊತ್ತುಂಡು ಉದಾಹರಣೆಗೆ ನಿನ್ನ ನೆನಪ ಒಂದಿತ್ತು. ಕಮೆಂಟ್ ತೂತಿಚಾರು ಹುಷಾರಾಯ ರಸಿತ್ ಈರು ಯಾನಿತ್ತು ಸ್ವಲ್ಪ ಎಂತ ಹುಷಾರಲ್ಲ. ಹೋದೆವರೇ ಗುರುಶೆಟ್ಟಿ ಅತ್ತು ಖಂಡಿತ ಗುರುಶೆಟ್ಟಿ ಅತ್ತು. ಗುರುಶೆಟ್ಟಿನ ಒಂದು ಹೆಂಗೆ ಗೊತ್ತುಂಟು ಏನ ಯೂಸರ್ ನೇಮ್ ಹೆಂಗೆ ಗೊತ್ತುಂಟು ಸುಳ್ಳು ಬಣ್ಣೋಡು ಬರಲಿ ಸುಳ್ಳು ಬಂದ್ರಲ್ಲ ಹೆಂಗೆ ವಾಟ್ಸಾಪ್ ಏರ್ನೇ ಎನ್ನ ಪುದರ್ ದೇಸದು ಕಮೆಂಟ್ ತೂತು ಚಾರ ಈನ ಕಮೆಂಟ್ ಮಾಡ್ತಾರೆ. ಇರೇಗ ಜೀನ್ಸ್ ಪಾಡ್ರೆ ಅಲೋ ಉಂಡ ಹಸ್ಬೆಂಡ್ನ ಅಲೋ ಉಂಡು ಐ ಟೀ ಶರ್ಟ್ ಎಂಚ ಪಾಡೋಣ ಮುಂಚೆನೆ ಪಾಡೋದು. ಟೀ ಶರ್ಟ್ ಆರು ಪನ್ಯನೇ ಪಾಡೋದು ಆರು ಪಂಡ ಆರು ಇಪ್ಪತ್ನಾಗೆ ಏನಲ್ಲ ಪಾಡೋದು ಹೋಗ್ತಾನೆ ಆರು ಇತ್ತಂಡ ಪಕ್ಕ ಕೂಡ ಪನ್ ಆರ್ಗ್ಯುಮೆಂಟ್ ಹೋಗ್ಲಿಲ್ಲ ಅವು ಪಾಡೋದು ಚಿಂದು ಪಾಡೋದು ಚಾನ್ಸ ಪಾಡೋದು ಚೀನ್ಸ ಪಾಡೋದು ಚಿಂದು ಅವು ಮಾತೆನ್ನೆಲ್ಲ ಇಡ್ಲ ಲವ್ ಮಲ್ತಿನಾಗಲ್ಲ ಹಸ್ಬೆಂಡ್ ಇಪ್ಪು ನಾನೇ ಅನ್ಸದ ಆಲು ಮಂತವ್ರ ಬುಕ್ಕಾಗ್ಲಿ ಇಲ್ಲ ಒಂದು ಮೈಂಡ್ ಸೆಟ್ ಹಿಡಿಕೊಂಡು ನಮ್ಮನ ಪೊಣ್ಣನ ಏರ್ಲ ಅಂಚೆ ಕುಂಕು ಮಲ್ತಾರ ಬಲ್ಲಿ ಅಗ್ಲು ಏರ್ಲ ಬೇತೆ ಅಂಚೆ ಪುರ ತೂವರ ಬಲ್ಲಿ ಬಂದು ಅಗಲ ಮೈಂಡ್ ಸೆಟ್ ಹೇಳಿ ಅಗಲ್ ಪನ್ನೆ ತಪ್ಪಿಜ ಏನು ರೆಸ್ಪೆಕ್ಟ್ ಕೊಡ್ತೆ ಈ ಕಲ ಅಂಚ ಹಸ್ಬೆಂಡ್ ಅಲೋ ಉಂಡ ಜೀನ್ಸ್ ಪಾಡ್ರೆಗ್ ಅಲೋ ಉಂಡು. ನೇಮ್ ಏರ್ನ ನೇಮ್ ಎನ್ನನ ಎನ್ನ ಗೌತಮಿ. ಅಮ್ಮನ ಇಲ್ಲಾಗ ಪೋಚು ಜರೆ ಅಮ್ಮನ ಇಲ್ಲಾಗ ಒಡಿಗೆ ಪೋಪು ನಾನು ಅಮ್ಮ ಅಕ್ಕನ ಇಲ್ಲಾಡುಲ್ಲೇರು ಅಕ್ಕ ಬಾವೇರ್ನ ಇಲ್ಲಾಡು ಅಕ್ಕ ಬಾವೇರ್ನ ಇಲ್ಲಾಗ ಹೆಂಗೆ ಕೆಲವು ಇಚ್ಚಿ ಅಮ್ಮನೆ ಇಲ್ಲಾಗ ಪೋದು ಬರೋಲಿ ಅಮ್ಮನೆ ಇಲ್ಲ ಶಿರ್ಲಲ್ ಆ್ಯಕ್ಚುಲಿ ಅವಾ ಅವಳು ಯಾನ್ಲ ಅಮ್ಮಲ ದುಂಬ ರಡೇ ಜನ ಇತ್ತ ಅಮ್ಮಗೆ ಹುಷಾರಿಜ್ಜಿ ಪಣ್ಣಮ್ಮ ಒಂತೆ ಸಮ ಹಿಡ್ದು ಇಡೆ ಕಾರ್ಲ ಬತ್ತ ಅವಳ ಬೊಕ್ಕ ಯಾನ್ ಇಂಚ ಮದ್ಮೆ ಆಯ್ತಾ ಹಿಡ್ ಬೊಕ್ಕ ಅಮ್ಮ ಅಕ್ಕನಿಲ್ಲ ಅಡಿಪ್ಪನ ಎಂಕಲ್ನ ಶಿರ್ಲಾದ ಇಲ್ಲಾಗ ನಮ್ಮ ಪೋವಲಿ ಪೋದು ಬರೋಲಿ ಬಟ್ ಅವ್ಳು ಎಂಕಲ್ಲ ರೆಂಟ್ ಕೊಡ್ತಾ ಅಂಚದ ಅವಳಿಕ್ಕಿಲ್ಲಾರ ಎಲ್ಲ ಪೋರೋಣ ಅಂಚ ಪೋದು ಬರೋಲಿ ಯಾನಿಲ್ಲ ಪೋದು ದೇವರಪುರ ದೀಪದಿ ಇದು ಪಪ್ಪನ ತೂದು ಬರ್ತೀನಿ ಪಪ್ಪನ ಫೋಟೋ ನೀ ತೂದು ಬರ್ತೀನಿ ಖುಷಿಯಪ್ಪ ಎನ್ನ ಮೆಗ್ಗೇನ ನೀವು ಪಾಪ ಏನು ಏನು ಅರ್ಥ ಐತೆ ಎನ್ನ ಮಗೇನ ನೀವು ಪಾಪೇರ್ ಬೋಡುಂದು ದೂರ ಎಡ್ತಿದ್ಯಾರ ಈಗ ಅರ್ಥ ಐತಿ ಏನು ಕೂಡ ಕಮೆಂಟ್ ಮಾಡ್ತಿ
ಅಮ್ಮನ್ ಇಲ್ಲ ಕೊಡ್ತಾರೆ ಅವನ್ ಪ್ಲೀಸ್ ನೇಮ್ ಮಲ್ಲೆ ಹೆಂಗ್ ಗೊತ್ತಿಜಿ ಏರ ಸ್ಲೀವ್ಲೆಸ್ ಬುಡ್ಪೇರಾ ಸ್ಲೀವ್ಲೆಸ್ ಬುಡ್ಪೇರಿ ಯಾನೆ ಪಾಡುಜಿ ಎಂಕಿ ಅನ್ಕಂಫರ್ಟೇಬಲ್ ಯಾನ್ ಪಾಡುಜಿ ದುಮ್ಮ ಪಾಟ್ರೆ ಬತ್ತನ್ನ ಪಾಡುದು ಅನ್ಕಂಫರ್ಟೇಬಲ್ ಆಗ್ತದೆ ದಯಪಂಡ ಯಾನ್ ನೆಟ್ಟೆ ಉಂಡಾಕ ಈ ಪೊಸಿಷನ್ ಹಿಡ್ಕೊರ ಎನ್ನ ಕೈ ಒಂಥರ ದಪ್ಪ ಇಂಚ ಒಂಥರ ಅಗೇಲ ಲೆಕ್ಕ ಕೈ ಮುಲ್ಪ ಫುಲ್ಲು ಇಂಚ ಬುಕ್ ಮುಲ್ತೊಡೆ ತಲ್ಪ ಕಾರ್ ಇಂಚ ಮಲ್ಲ ಅಗೆಲಗೆಲ ಇಂಚ ದಪ್ಪ ಅವು ಹೆಂಗೆ ಸ್ಲೀವ್ ಪ್ರೊಪಾಡ್ನ ಹೆಂಗೆ ಒಂಥರ ತೂಚುಂಡು ಎಡ್ಡೆ ತೂಚು ಗೊತ್ತಂಡ ಅಂಚ ನಾನು ಐದು ಸ್ಲೀವ್ ಜಾಸ್ತಿ ಪಾಡುದು ಶಿಲ್ಲಲ್ಡು ಉಲ್ಪ ಶಿಲ್ಲಲ್ಡ್ ಗುಡ್ಡೆ ಅಂಗಡಿ ನವೀಕ್ಷಾ ಯಾನ್ ನಂಬರ್ ಎನ್ನ ನೇಮ್ ಅಂದೆ ನವೀಕ್ಷಾ ತೋಡು ಪಕ್ಕಡೆ ಅಂತ ಈರು ಮುಳ್ಳಿಗೆ ಬೈದ ಬಟ್ ಕುಲ್ಲಾರ ಬೈದೆ ಆ ರೋಡ್ ಉಳ್ಪೋತೆ ಬಟ್ ಏರ್ನ ಇಲ್ಲಡ್ಲ ಉಂಟರ ಅಂಚೆಂಚ ಬರೀ ಪೋತೆ ನವೀಕ್ಷಾ ಎನ್ನ ನೇಮ್ ಸುಳ್ಳು ಅಂದೆ ಓಕೆ ಕಮೆಂಟ್ಗೆ ಶಾಕ್ ರಿಪ್ಲೈ ಕೊರ್ಪಾರೆ ಖುಷಿ ಹಾಕೊಂಡು ಥ್ಯಾಂಕ್ ಯು ಜಯಲಕ್ಷ್ಮಿ ಹಾಯ್ ಹೆಲೋ ಇರಿಗೆ ಯಾನು ಪುದರ್ ಗೊತ್ತಿಜ್ಜತ್ತೆ ಏನೋ ಪುದರ್ ಗೊತ್ತಿಜ್ಜತ್ತಾ ಹೆಂಗೆ ಗೊತ್ತಿಜ್ ಪುದರ್ ನಾನು ಉಳ್ಳೇರು ಉಲೈಡ್ ಉಳ್ಳೇರು ಹಾಗೆ ಇಲ್ಲಡು ಶಾರ್ಟ್ಸ್ ಪಾಡ್ನೇಕ್ ದಾಲ ಪಂಚೇರೆ ಇಂಕ ಡ್ರೆಸ್ ಸೆನ್ಸ್ ಬಗ್ಗೆ ದಾಲ ಪಂಚೇರೆ ಇಲ್ಲಡ್ ಏರುಳ್ಳೇರು ಇಲ್ಲಡ್ ನಮ್ಮ ಮನೆ ಇಪ್ಪುನು ಬೊಕ್ಕ ಇಲ್ಲ ಗೇರ್ಲ ಬರ್ಪಿಚೇರು ಅಂಚದು ಶಾರ್ಟ್ಸ್ ಪಾಡ್ನೇಕ್ ದಾದ ತಪ್ಪು ಇದು ಯಾನೇ ಪಾಡೋದು ಜಾವ ಏನ ಮೈದೂನ ಇಪ್ಪನಾಗ ಏನು ಪಾಡೋನಿದ್ದೀವಿ ಬೇರೆ ಎಂಕೊಲ್ಲ ಇಪ್ಪನ ಪಾಡೋನಿದ್ದೆ ನಮ್ಮ ಮೈದೂನ ಇಪ್ಪನ ಪಾಡೋನಿದ್ದೀವಿ ಫಸ್ಟ್ ಇತ್ತ ಮೇಲೆ ಇತ್ತೆ ಹೆಂಗೆ ಕಂಫರ್ಟೇಬಲ್ ಆಗಿ ತುಂಬ ಕಂಫರ್ಟೇಬಲ್ ಇದ್ದೀವಿ ಫಸ್ಟ್ ಬರ್ನ ಸೋನು ಗೊತ್ತುಂಡೆ ಹಾ ಸೋನು ಇತ್ತೆ ಪುದರ್ದು ಓ ಎನ್ನ ನಾಯ್ದನೆ ಪುದರ್ ಸೋನು ನವೀಕ್ಷಾ ಎನ್ನ ಮಗಲಿನ ನೇಮ್ ಅಂದೆ ನವೀಕ್ಷಾ ಗುಡ್ ನೇಮ್ ದಾದ ತಿಂಡಿ ಮಸಾಲೆ ದೋಸೆ ಲೈಕ್ ಕೊರ್ಲೆ ಮಾತಾಡಲ್ಲ ತುಕ ನಾನು ಒಂಟೆ ಟೈಮ್ ಉಂಡು 1 hour ಆಪುಂಡು ಬೊಕ್ಕಯ್ಯನ ಲೈವ್ ಎಂಡ್ ಮಲ್ಪುವೆ ಆಂಡೆ ನಯನ ಆಂಟಿ ಬ್ಯಾಡ್ ನೇಮ್ ಅಂದು ನಯನ ಆಂಟಿ ಬ್ಯಾಡ್ ನೇಮ್ ಮುಚ್ಚೊಂದು ಕುಳ್ಳುನೇ ಅಂಡೆ ಇತ್ತೆ ಬೇತಕನ ಸುದ್ದಿ ಫೋನ್ ನಂಡತಿಂತೆ ಇದ್ದಿಲ್ಲ ಮಗನೇ ಮನಿಕಂದು ಕುಳ್ಳುಡು ಬೇತಕನ ನಿಕ್ಕದ ಇದು ನಿನ್ನ ತೂ ಒಂದು ಮನ್ಪನ ಕುಳ್ಳಿ ಏನು ಫಸ್ಟ್ಗೆ ಅಂತ ಬ್ಲಾಕ್ ಮಲ್ತ ದಕ್ಕು ಅಂಚ ಆಸೆ ವೈಷ್ಣವಿ ಅಕ್ಕ ಓಲುಲ್ಲೇರು ವೈಷ್ಣವಿ ಅಕ್ಕ ಉಳ್ಳೇರು ಆರ್ನ ಇಲ್ಲಾಡು ಉಳ್ಳೇರು ವೈಷ್ಣವಿ ಕಿನಿಯೇ ಮೆಸೇಜ್ ಮಲ್ಪುನ ವೈಷ್ಣವಿ ಅಕ್ಕ ಓಲುಲ್ಲೇರು ಬಂದು ಓಕೆ ಇಂಡೈರೆಕ್ಟ್ ಅತ್ತು ನಾಯಿದ ಪುದರ್ ಸೋನ್ ಅಂದು ಇಂಡೈರೆಕ್ಟ್ ಅತ್ತು ಮರೆ ನಾಯಿದ ಪುದರೇ ಎಂಕಲ್ನ ಸೋನು ಅಕ್ಷಿತಾ ತುಳುಲಾಕ್ಸ್ ಬರ್ಸೈಜ್ಜೆ ಬರ್ಸುಂಡು ಪುಷ್ಪ ಹಾಯ್ ಹೆಲೋ ಹಾಯ್ ಅಕ್ಕ ಎಂಚೊಲ್ಲರು ಶಾರ್ಲ ಈರೆಂಚೊಲ್ಲರು ಇನ್ನ ತೂತನ್ ಇನ್ನ ತುಟ್ಟಿ ಬ್ಲ್ಯಾಕ್ ಉಂಡು ದಾನೆ ಎಂಕ ಹೋಗುತ್ತು ಸೀನ ಐಕೆ ಎಂಕೆ ರೀಸನ್ ಎಂಕೆ ಆನ್ಸರ್ ತಿಕ್ಕಿದೆ ಯಾನ್ ಆನ್ಸರ್ ತಿಕ್ಕಣೆ ಪಂತೆ ಯಾನ್ ಲಿಪ್ಸ್ಟಿಕ್ ಪಾಡುಜತ್ತಾ ಲಿಪ್ಸ್ಟಿಕ್ ಐಕೆ ಪಾಡಿ ನಾನು ಬ್ಲ್ಯಾಕ್ ಉಂಡತ್ತ ಲಿಪ್ಸ್ ಬ್ಲ್ಯಾಕ್ ಉಂಡು ಐಕೆ ದಾದ ನಾನು ಮರ್ದಿತ್ತು ನಂಗೆ ಪಲ್ಲೆ ದಾದ ಮಟ್ಟು ಗೊತ್ತು ಅವು ಜೀನ್ಸ್ ಡೇ ಒಯ್ದನೆ ಎಂಕ್ ಎನ್ನ ಪಪ್ಪನ ಅಂಚನೆ ಎನ್ನ ಅಕ್ಕಗ್ಲ ಅಂಚನೆ ಎಕ್ಕಲ ಅಂಚನೆ ಲಿಪ್ಸ್ ಬ್ಲ್ಯಾಕ್ ಯಾನ್ ಬೇತೆ ಹಾಕೊಂಡಿದ್ದು ಬರ್ತಾರೆ ಈ ಏತೆ ಹಾಕೊಂಡಿದ್ದು ಬಲ್ಲ ಹೆಂಗೆ ಗೊತ್ತು ಯಾನ್ ನಿನ್ನ ಕಮೆಂಟ್ ಓದಿದ್ವಿ ಆತೆ ಹಾಯ್ ಚೌತಿಗೆ ದೂರಲ್ಲ ಪೋತಿಚಾರೆ ಕೋಡೆ ಪೋದಿತ್ತೆ ನಾನು ಎಲ್ಲ ಪೋಪೆ ಹಸ್ಬೆಂಡ್ ಒಳ್ಳೆ ಹೆಂಗೆ ಪೋರೆ ಹಾಕಿಸಿ ಅಂಚದಿ ಇದ ಹಿಡ್ದು ತೂದು ಬರೋಡ ಪೋರ ಭಾರಿ ಆಸೆ ಇರ್ತಾನೆ ಹಂಗೆ ಕೋಡೆ ಒಂದು ಅವಕಾಶ ತಿಕ್ಕೊಂಡು ಮಧ್ಯಾಹ್ನ ನೋಡ್ಬೋಕ ಬರ್ತಿದ್ದು ಬಂದಿದ್ದೇನೆ ಬ್ಯಾಡ್ ಲಕ್ ವರ್ಷ ಗೊರ ಬರ್ಪುನೆ ಕವೇ ಬೇಜಾರಾಪುಡು ವರ್ಷ ಗೊರ ಬರ್ತೀನಿ ನಾವೆಲ್ಲ ಇಂಚ ಮಿಸ್ ಅಣ್ಣ ಭಾರಿ ಬೇಜಾರಾಪುಂಡು
ಇಲ್ಲ ಪೋಪುನು ಮೆರವಣಿಗೆ ತೂಪುನು ದೂರ ಬರ್ಪುನು ಸೀದಾ ಎಲ್ಲ ಇದು ನಿಂಗೆ ಏನಾರ ಮಿಸ್ ಫೀಲಿಂಗ್ ಆಪುಂಡು ಏನಕಲ್ನ ಇಲ್ಲದ ಪ್ರತಿ ವರ್ಷ ಶಿರ್ಲಾದ ಪೋಪತ ಅಂಚದ ಅಮ್ಮ ಕಾಸು ಉಂಟು ಪೋಡಂಡು ಅಂಚದ ಇನಿ ಪೋಯಿ ಪಂಡೇರು ಇನಿ ಬೊಡ್ಚಿ ಎಲ್ಲ ಮೆರವಣಿಗೆ ಗಮ್ಮತ್ತು ಅಂಚ ಎಲ್ಲ ಪೋಯಿ ಹಸ್ಬೆಂಡ್ ಒಳ್ಳೆರು ಹಸ್ಬೆಂಡ್ ಬೇಲೆ ಪೋತೀರು ಇರೇಗ ಡ್ರೀಮ್ ಇಜ್ಜುಂಡ ಸೆಟ್ಲ್ ಇಪ್ಪೋಡು ಮದುವೆ ಆಪಿನಾರ ಪಂದು ಇರೇಗ ಡ್ರೀಮ್ ಇಜ್ಜಾಂಡ ಸೆಟ್ಲ್ ಇಪ್ಪೋಡು ಮದುವೆ ಅಪಾಗ ಪೂರ ಮೈಂಡ್ ದಾಲ ಇಜ್ಜಿ ಗೊತ್ತಂಡೆ ಇಜ್ಜಿ ಲೈಫ್ ಪಂಡೆ ನಂಗೆ ಗೊತ್ತಿಜ್ಜಿ ಎನ್ನ ಮೈಂಡ್ ಥಿಂಕ್ ದಾದ ಗೊತ್ತಂಡೆ ಯಾನ್ ಲವ್ ಮಲ್ತಿನ ಆಣನೊಟ್ಟಿಗೆ ಯಾನ್ ಇಕ್ಕೊಲಿಯತ ಆಯ್ನೊಟ್ಟಿಗೆ ತಿರ್ಗೊಲಿಯತ ಆಯ್ನೊಟ್ಟಿಗೆ ಎನಿ ಟೈಮ್ ಇಕ್ಕೊಲಿಯತ ಪಂದ ಈ ಮೈಂಡ್ ಸೆಟ್ ಥಾಟ್ ಬುಂಡ ಬೇತ ಥಾಟ್ ಓಲ ಪ್ರಾಯಡ್ ಬರ್ತದೆ ನಿಜ ಲೈಫ್ ಪಂಡ ಮದ್ಮೆ ಆಯ್ಬೇಕು ಗೊತ್ತಾಗ ಖಾಲಿ ತಿರ್ಗುನನೇ ಲೈಫ್ ಹತ್ತು ಖಾಲಿ ಹಸ್ಬೆಂಡ್ ಒಟ್ಟಿಗೆ ಇಪ್ಪುನನೇ ಲೈಫ್ ಹತ್ತು ಜೀವನ ಪಂಡ ಬೇತೆಲ್ಲ ಉಂಡು ಪಂಡ ಅವೇ ಮಿಸ್ಟೇಕ್ ಆಯ್ನೆ ಎಂಕ್ ಇತ್ತ ಅನ್ಸುಂಡು ಎನ್ನ ಲೈಫ್ ಡ್ಯಾನ್ ಇಂಚೆ ಪರ ಬಲ್ಲಿತ್ತುಂಡು ಎಂಕೆ ಒಂಜಿ ಆಯ್ನ ಅಂಚಿನ ಎಂಕ್ ಡ್ರೀಮ್ಸ್ ಇಪ್ಪೊಡಿತ್ತಂಡ ಅಂಚ ಬತ್ಕೊಡಿತ್ತಂಡು ಇಂಚ ಬತ್ಕೊಡಿತ್ತಂಡು ಸೆಟ್ಲ್ ಆಯ್ನಾನೇ ಆಣನ್ ಲವ್ ಮಲ್ಪೊಡಿತ್ತಂಡು ಅಂಚ ಕೆಲವು ಮಸ್ತ್ ಬರ್ಪುಂಡು ಮೈಂಡ್ ಸೆಟ್ ಇದೆ ಬಟ್ ತಾನ ಮಲ್ಪರ ಆಪುಜಿ ಸ್ಟೆಪ್ ನಮ್ಮದು ಇದಾಯ್ತುಂಡು ಸ್ಟೆಪ್ ತಿರದೀಪ್ ಲೆಕ್ಕ ಇಜ್ಜಿದ ಪಂಡ ಒಂದು ಮೇನ್ ಅತ್ತ ಒಂದಾಯ್ಬೇಕ ಲೈಫ್ ಆಂಟ್ ಕತೆ ಮುಗ್ಗಿನ ಗೊತ್ತಂಡ ನನ್ನ ನಮ್ಮ ಚೇಂಜ್ ಮಾಡ್ತೀವ ಪಂಡಾಲ ಚೇಂಜ್ ಮಾಡ್ತಾರೆ ಆಪುಜಿ ಲೈಫ್ ಎಪ್ಪೋಲ ಐಕೆ ಬಂದ್ನು ಮದ್ಮೆ ಅವ್ರದ್ದು ನ್ಯೂಸ್ ಸರಿ ಯೋಚನೆ ಮಾಡ್ಕೊಡ್ದೆ ದುಂಬುಲ ಪಣೋನಿತ್ತೆ ಮಸ್ತ್ ಜನ ಮದ್ಮೆನೆ ಅವ್ರ ಅಂಚ ಅಂಚ ನಮ್ಮ ಥಿಂಕ್ ಮಲ್ಪುವ ಸಣ್ಣ ಕೆಲವು ಜನಕ್ಕೆ ಅರ್ಥ ಆಗುದು ಎಂಗಳ ಸುಮಾರು ಪಂಡೇರ ಎನ್ನ ಅಕ್ಕ ಬಾವೆ ಎನ್ನಕ್ಕಳು ಎನ್ನ ಮಾಮನ ಮಗಳುಲ್ಲೇರು ಅಲ್ಲ ಅಕ್ಕ ಬಾವಿರ ಮಸ್ತ್ ಪಂಡೇರು ಯಾನ್ ಕೇಂದ್ರ ಲೆಕ್ಕ ಇತ್ತ ಅನ್ಭವಿಸ್ನಾಗ ನಂಗೆ ಗೊತ್ತಾಗ ಇರಿಗ ಇನ್ನ ಅಕ್ಕನ ಲಾಕ್ ಟೂಪ ಥ್ಯಾಂಕ್ ಯು ಸೋ ಮಚ್ ಆಯ್ತಾ ನಾಷ್ಟ ಮಸಾಲೆ ದೋಸೆ ತನ್ವಿ ಶೆಟ್ಟಿ ಹಾಯ್ ಸಿಸ್ ಆಂಡೆಕ್ಕ ಇನ್ನ ಫ್ಯಾನ್ಗೆ ಕಮೆಂಟು ಓದು ಜರತೆ ಬಾಯ್ ಓದೊಂದುಲ್ಲೆತ್ತ ಕಮೆಂಟೇ ಓದೊಂದಿತ್ತು ಎನ್ನ ಲಿಪ್ಸ್ ಎಲ್ಲ ಬ್ಲ್ಯಾಕ್ ಇಪ್ಪುನ ಸಿಸ್ ಎನ್ನ ಹಸ್ಬೆಂಡ್ ಓರೋರ ಕಿಂಡಲ್ ಮನ್ಪೇರು ಈ ವಿಡಿಯೋ ಹೋಯ್ತೊಂದಿತ್ತ ನಾ ಪಂದು ಎಸ್ ಎನ್ನ ಹಸ್ಬೆಂಡ್ ಏತ್ ಕಿಂಡಲ್ ಮನ್ಪೇರು ಗೊತ್ತುಂಡು ನಿಂಕು ನಿನ್ನ ತುಟಿದ ಕಪ್ಪಾತಲ್ಲ ಅಂಚೆ ಇಂಚ ಪುರ ಪನ್ಪೇರು ದಾಲ ಮಲ್ಪರ ನಮ್ಮನ ಇಪ್ಪುನ ಅಂಚಂಡ ನಮ್ಮ ಅವಕ್ಕೆ ಅವೇನು ಸ್ಕಿಪ್ ಮಲ್ಪರೆ ಲಿಪ್ಸ್ಟಿಕ್ ಪಾಡ್ನೆ ನನ್ನ ಹಸ್ಬೆಂಡಿಗೆ ಲಿಪ್ಸ್ಟಿಕ್ ಪಣ್ಣಲ್ಲ ಬೆಚ್ಚಾಕೊಂಡು ದಾದ ಮಲ್ಪ ನಿಂಚಲು ಅವಳ ಬಿಟ್ಟು ಒಂದಲ ಬಿಟ್ಟು ಜವಂಡ ಏನು ಮಾಡ್ತಾರೆ ಬೀಡಿ ಹೋಯ್ತಂದಿರ್ತಾರೆ ಎನ್ನ ಅಕ್ಕಗೆ ಸುಮಾರು ಜನ ಕೊಂಡೋಗಿರ್ತಾರೆ ಬೀಡಿ ಹೋಯ್ತಂದಿರ್ತಾನಪ್ಪ ಹಾಯ್ ರಕ್ಷಿ ಹೆಲೋ ಸೆಡ್ ಹಾಯ್ ಹೆಲೋ ಎಂಚೊಲ್ಲಾರು ಯಾನ್ ಸೌಖ್ಯಲ್ಲ ಅಕ್ಕ ಬ್ಯಾಡ್ ಕಾಮೆಂಟ್ ಓದೊಚ್ಚಿ ಓಕೆ ಇದು ಸಿಂಪಲ್ ಆದ ಶೋಕುಲ್ಲರ್ ಸೇಸ್ ಥ್ಯಾಂಕ್ ಯು ಸೋ ಮಚ್ ಸಿಂಪಲ್ ಇಟ್ಕೊಡಿ ಹೆಂಗೆ ಸಿಂಪಲ್ ಆದ ಇಪ್ಪಿನ ಬಣ್ಣನೇ ಇಷ್ಟ ಹೆಂಗೆ ಮೇಕಪ್ ಮಾಡ್ತಾರೆ ಇಷ್ಟ ನಿಜ ಬಿಡ್ಬೇಕಲ್ಲ ಅದು ಇದು ನಾನು ಹೆಂಚೆ ಇಪ್ಪೈದೆ ನೀವು ಯೋಚನೆ ಅಂತ ನೀವು ಬಿಡ್ಬೇಕಲ್ಲ ಅರ್ಥ ಸ್ಟೈಲ್ ಮಲ್ಪರೆ ಎನ್ನ ಅಕ್ಕನ ಹತ್ರ ಹೆಂಗೆ ಸ್ಟೈಲ್ ಮಲ್ಪರೆ ಅರ್ಥ ಎನ್ನ ಅಕ್ಕನ ಏತ್ ಕೊರಲಾಪ ಸೀರೆ ತುಟ್ಟೊಂದು ಚೂಡಿದಾರ್ ಪಾಡೊಂದು ಹೆಂಗೆ ಡ್ರೆಸ್ ಒಂದಿತ್ತು ನಟ ಹೆಂಗೆ ಸ್ಟೈಲ್ ಮಾಡ್ಕೊಡೋದು ಮನಸ್ಸಾಪು ಡ್ರೆಸ್ ಈಗ ಹೆಂಗೆ ಬೆಚ್ಚಾಪು ದಾಳ ಗೊತ್ತಿರೋದು ದೀಕ್ಷಾ ಹಾಯ್ ಸೀಸ್ ಹೆಲೋ ನಂಬರ್ ದಾದ ಯಾನ್ ಫೀಲ್ ಮಲ್ಪೊಡ ನಿನ್ನ ಲವ್ ಮ್ಯಾರೇಜ್ ಅಂಚನೆ ಅರೇಂಜ್ ಅಂಚನೆ ಒಂಜೊಂಜಿ ಲೆಕ್ಕ ಆಂಡ ಅರೇಂಜ್ ಆಂಡ ಇಲ್ಲದ ಸಪೋರ್ಟ್ ಉಂಡತೆ ಅಂದ್ ಅವು ಮೀನ್ ಅವು ಅರೇಂಜ್ ಆಂಡ್ ಇಲ್ಲದಾಗ ಸಪೋರ್ಟ್ ಇಪ್ಪು ನಾವು ಮತ್ತೆ ನಮಗೆ ಗೊತ್ತು ಜತ ಎನ್ನ ಫಾಲ್ಟ್ ದಾದ ಗೊತ್ತು ನನಗೆ ಎಂಕ್ ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಇಜ್ಜತ ಐಕೆನ ಲೈಫ್ ಇಂಚ ಹಾಕಿ ಎಂಕ್ ಏನ್ ನಗಲು ಇಜ್ಜರತ ಅಂಚ ಯಾನ್ ಏನ್ ನಕಲು ಇತ್ತಂಡ ಒಂಚೂರು ಪೋಡಿಗೆ ಇಪ್ಪುಂಡು ಏನ್ ನಕಲು ಇಜ್ಜಿನ ಅಂಡ ನನ್ನಲ ಪೋಡಿಗೆ ಇಟ್ಟಾಗೆ ಆಂಡ ಪೋಡಿನ ಮನುಷ್ಯ ಯಾನತ್ತದು ಅಂಚ ಇಲ್ಲದ ಫುಲ್ ಸರಿಯಾಯಿರ ಸೀಸ್ ಇಲ್ಲದ ಫುಲ್ 50-50 ಯಾನ್ ಇರ್ನ ಮಾರಿ ಪೂಜೆದ ಅನಿತುಯೆ ಅಂದೇದಾಯ ಪಾತಿರ್ಜಾರು ಹಸ್ಬೆಂಡ್ ಪನ್ಪುಜೇರು ಮದಿಮೆಗ್ ನಮ್ಮ ಅಮಸಾರ ಮಲ್ತಂಡ ಹಸ್ಬೆಂಡ್ ಪನ್ಪುಜೇರೆ ಮದಿಮೆಗ್ ನಮ್ಮ ಅಮಸಾರ ಮಲ್ತಂಡ ಪನ್ಪಿರಪ್ಪ ಸುಮಾರು ಸರಿ ಪನ್ಪೆ ಅರಡ್ತಿ ಜಾಸ್ತಿ ಯಾನೇ ಪನ್ಪೆ ಬಾಯ್ ಅಕ್ಕ ಬಾಯ್ ಎನ್ನ ಹಸ್ಬೆಂಡ್ ಮೈಂಡ್ ಸೆಟ್ ದಾದ ಗೊತ್ತಿತ್ತೆ ಎಂಕಲ್ಲ ಏಜ್ ದಾಕುಲ್ ಪೂರ ಇತ್ತ
ಜಾಲಿ ಮಲ್ಪುನು ಗಮ್ಮತ್ ಮಲ್ಪುನು ಗೊಬ್ಬುನು ಪಿದೈಡ್ ವಾಲಿಬಾಲ್ ಗೊಬ್ಬುನು ಅಂಚ ಪೂರ ಬಾಯ್ಸ್ ಪೂರ ಮಲ್ಪುರತ ನಮ್ಮನೆ ಏಜ್ ಇಡಿತ್ತೆ 22-23 ಪನ್ನಗ ಸೊ ಮೇರಿಗ್ಲ ಮೈಂಡ್ ಸೆಟ್ ದಾದ ಪಂಡ ಅಗಲ ಫ್ರೆಂಡ್ಸ್ ಮತ್ತೆ ಗೊಬ್ಬರ ಪೋನಗ ಎಂಕ್ಲ ಗೊಬ್ಬರ ಪೋಯಿ ಯಾನ್ಲ ಗೊಬ್ಬುಗ ಅಂಚ ಪೂರ ಅನ್ಸುಂಡು ಆರ್ನ ಮೈಂಡ್ ಸೆಟ್ ಎಂಕ್ ಮದ್ಮೆ ಆತಂಡು ಬ್ಯಾನ್ ಬೇಗ ಬರೋಡು ಇಲ್ಲಾಗ ಇಲ್ಲ ಕಾತೊಂದು ಕೊಳ್ಬೋಡಿದ್ದಿ ಅವು ಮತ್ತೆ ಮೆಚೂರ್ ನಲ್ಲ ಬರ್ತದೆ ಎನ್ನ ಹಸ್ಬೆಂಡ್ಗೆ ಅವು ಅಂಚಿನ ವಿಷಯ ಕೆಲವು ಮೆಚೂರ್ ನಲ್ಲ ಬೈದ್ ಇಲ್ಲದ ಬೇಲೆ ಮಲ್ಪು ಇಲ್ಲ ಬಿದೈಡ ಬೇಲೆ ಮಲ್ಪೇರು ಜವಾಬ್ದಾರಿ ಅವು ಮಾತಾರೆ ಉಂಡು ಯಾನ್ ಇಜ್ವಂತಿ ಆಂಡ ಇಂಚಿನ ವಿಷಯ ನಲ್ಲ ಕಲ್ಪರಾರು ಸುಮಾರು ಉಂಡು ಆಂಡ ಯಾನ್ಲ ಅರ್ನ ಏಜದಾಂಡೆ ಯಾನ್ ಮಸ್ತ್ ಮೆಚೂರ್ ಥಿಂಕ್ ಮಲ್ಪೆ ಆಯ್ದೊಂದು ಗೊತ್ತಿಚ್ಚಿ ಅರೆಡ್ ಮಸ್ತ್ ಮೆಚೂರ್ ಥಿಂಕ್ ಮಲ್ಪೆ ಒರಿ ಮೆಚೂರ್ ಥಿಂಕ್ ಮಲ್ತನ ಮಾತ್ರ ಲೈಫ್ ಸೆಟ್ಲ್ ಆಗ ಸಾಧ್ಯ ಬೇಗ ಉಂಡು ಮಲ್ತಾರ ಸಾಧ್ಯ ಅರೇನು ಮಸ್ತ್ ನೀಡಿ ಯಾನೇ ಮಾಡ್ತೀವಿ ಲೈಫ್ ಕೆಲವೊಂದು ವಿಷಯ ಹೆಂಗೆ ಕರ್ತಾ ಇಜ್ಜಿ ಸಂತೋಷಿ ಪನ್ನ ಓ ಎಡ್ಡೆ ಬೇಲೆ ಹಿಡಿತದ್ವಾರ ಅಂದ ಓಕೆ ಸೆಟಲ್ಡ್ ಆಯ್ನ ಹುಡುಗನ ಮದ್ಮೆ ಒಂದಿತ್ತಂಡ ಪಂದು ಜ್ಞಾನ ಮಲ್ಪೊಚ್ಚಿಸಿ ಬಂಗ ಬರ್ತದ ಮಿತ್ತು ಪೋಡು ಬೇಶೋಕು ಬೊಕ್ಕ ಹಸ್ಬೆಂಡ್ಗೆ ಗೊತ್ತಿನ ಮಕ್ಳಿಗೆ ಟಾಪ್ ಅವನ್ ಯಾನ್ ಅಂಚ ಯಾನ್ ಏಪಗಳು ಒಂದು ಮಲ್ಪೊಚ್ಚಿ ದಯಪಣೆ ಎಂಕ್ಲೆಗೆ ತಿಕ್ಕಿನ ಅವೇನು ನಮ್ಮ ಏಪಲ ಅಕ್ಸೆಪ್ಟ್ ಮಲ್ಪೋಡು ಗೊತ್ತಣ್ಣ ನಮ್ಮ ಲೈಫ್ಡು ಈ ಸ್ಟ್ರಗಲ್ ಮಲ್ತೆ ದುಂಪೋಲ್ಲ ಪಂದಿತ್ತಂದು ನಮ್ಮ ಸ್ಟ್ರಗಲ್ ಮಲ್ತೆ ದುಂಪೋಡು ಪೂರ ತಿಕ್ಕಿಲ ಕನೆ ಪೂರ ಸೆಟಲ್ಡ್ ಆನೆ ತಿಕ್ಕಂಡ ನಮ್ಮ ಪೂದು ಸೆಟಲ್ ಆಡಾಯನೇ ಆಣ ಮಲ್ತಂಡ ಕಾಲ ಐಟೆಲ್ಲ ಊಲ ಇಪ್ಪುಜಿ ಮೋಕೆಲ್ಲ ಇಪ್ಪುಜಿ ದಾಲ ಇಪ್ಪುಜಿ ಅವೇ ನಮ್ಮ ಒಟ್ಟಿಗೆ ಬಂಗ ಬರ್ತದ ಮಿಸ್ ಪೋಂಡ ಈಗ ಕೊಂಚ ಅರ್ಥ ಇಟ್ಕೊಂಡು ನಮ್ಮ ಎಲ್ಲೇ ಸೆಟ್ಲ್ಡ್ ಆಯ್ಬೇಕು ನಮ್ಮ ಕನಸು ನಮ್ಮ ಬಂಗ ಬರ್ತದ ಬೈದಿನ ಅಂಚೆ ಬಂದು ನಾ ಪೂರ ಎಂಕುಲ ಯಾನ್ ಅಂಚೆ ಪೂರ ಏಪಲ ತಿಂಕ್ ಮಲ್ಪುಜಿ ಯಾನ್ ಏಪಲ ಎನ್ನ ಹಸ್ಬೆಂಡ್ ಒಟ್ಟಿಗೆ ಯಾನ್ ಮಿತ್ತು ಪೋಡಂದು ಏಪಲ ಬಯಸ್ತೆ ಸೆಡ್ ಹಾಯ್ ಹೆಲೋ ಶ್ರೇಯಾ ಹಾಯ್ ವರ್ಷಿಣಿ ಲತಾ ಹಾಯ್ ಇನ್ನ ಅಕ್ಕನ ವೈಟಿ ಚಾನಲ್ದ ನೇಮ್ ದಾದ ರಿದಿಮಾಸ್ ಲೈಫ್ ಸ್ಟೈಲ್ ಲಾಗ್ ಇನ್ ಕನ್ನಡ ಯಾನ್ ಮಸ್ತ್ ಇಟ್ಟು ಶೇರ್ ಮಲ್ದೆ ರಿದಿಮಾಸ್ ಬಾಲೆದ ಚಿತ್ರ ಉಂಡು ತುಳು ರಿದಿಮಾಸ್ ಲೈಫ್ ಸ್ಟೈಲ್ ಲಾಗ್ ಇನ್ ಕನ್ನಡ ಆಲ್ನ ಫೋಟೋ ತೊಲೊಂದುಂಡು ಚಾನಲ್ ಅವು ದುಂಬುದ ಚಾನಲ್ ನೆಕ್ಸ್ಟ್ ಇತ್ತದ ಚಾನಲ್ ಬೇಕು ಬಾಲೆದ ಚಿತ್ರ ಉಂಡು ಸಿಂಪಲ್ ಅದು ಶೋಕ್ ತೋಜುವಾರು ಥ್ಯಾಂಕ್ ಯು ಸೋ ಮಚ್ ಈರ್ದಾಯ್ತು ಜೋಕುಲ್ ಲೆಕ್ಕ ಮನ್ಪುವಾರು ಯಾನ್ ಜೋಕುಲ್ ಲೆಕ್ಕ ಮಲ್ಪುಜಿ ಅನಿಪ್ಪು ನಾನು ಎಂಚ ನನ್ನ ಟೆನ್ಷನ್ ಮಲ್ತಂಡ ದಾದ ಪ್ರಯೋಜನ ದುಂಬೆ ಥಿಂಕ್ ಮಲ್ಪೋಡು ಅಂದು ದುಂಬ ಥಿಂಕ್ ಮಲ್ಪುನ ಟೈಮ್ ನಮಕ್ ಬುದ್ಧಿ ಪೂಜೆ ದಾದ ಮಲ್ಪು ಇತ್ತೆ ಥಿಂಕ್ ಮಲ್ತ ಪ್ರಯೋಜನ ಗುಡ್ ಪೋಡಿಯುಂಡ ನಮ್ಮನೆ ತಿರ್ಬೋದು ಅಂದು ಅವು ಗುರುಶೆಟ್ಟಿ ಬಪ್ಪುಜೇನೆ ಇದೀಗ ದಾಯ್ಗ್ ಅರ್ನೊಟ್ಟು ಗ್ಲಾಡ್ ಮಲ್ಪರುಂಡ ಸ್ಯಾಮ್ ಶರೀಫ್ ಹಾಯ್ ಹೆಲೋ ಈರ್ ಕಮೆಂಟ್ ಕಡಬು ವೈಟಿ ಚಾನಲ್ ದ ನೇಮ್ ಯಾನ್ ಕಮೆಂಟ್ ಕಡಬು ಡ್ರಿಂಕ್ ಬರೆಯರ ಹಾಪುಜಿ ಕಮೆಂಟ್ ನೆಟ್ ಎಂಕ್ಲೆ ಟಿಕ್ಸ್ ಮಲ್ಪನ ಆಪ್ಷನ್ ನೆಟ್ ಇಚ್ಚು ಆಪ್ಷನ್ ಇತ್ತು ಮಲ್ದದು ಫ್ರೀ ಫೈರ್ ಹಾಯ್ ಹೆಲೋ ದೀಕ್ಷಿತಾ ರೈ ಹಾಯ್ ಸಿಸ್ ಹೆಲೋ ಸೌಪರ್ಣಿಕಾ ಎಸ್ ಹಾಯ್ ಸಿಸ್ ಹೆಲೋ ನವಿಲು ಬುಲಿಪುಂಡು ನವಿಲು ಮೂಲೆಪ್ಪುಂಡು ಏಪತುಂಡಾಲ ಭರತ್ ಹಲೋ ಇಜಿನ ಈರ್ ಮೆಲ್ಲ ಪನ್ಲೆ ಈನಿಕ್ ಮೆಲ್ಲ ಪನೋಡು ಈನ ಒಂದು ನಿಕ್ ಚೈತು ಆರ್ ಎಸ್ ಹಾಯ್ ಸಿಸ್ ಹೆಲೋ ಹಾಯ್ ಫ್ರೀ ಫೈರ್ ಈ ಗೊಬ್ಬನ ಫ್ರೀ ಫೈರ್ ನಿಕ್ ದಾಯ್ಕ್ ಆ ಇಂಚಲ ಗೊಬ್ಬಡಿ ನಲ ಮಲ್ಪಡು ವೈಟಿ ಚಾನಲ್ ನೇಮಾ ರಿದಿ RIDHIMAS ರಿದಿಮಾಸ್ ಲೈಫ್ LALIFE ಚಾನಲ್ ವ್ಲಾಗ್ಸ್ ಇನ್ ಕನ್ನಡ ಯಾವ ಮೆಲ್ಲ ಈಟ್ ಮೆಲ್ಲ ಯಾವ ಚೌತಿ ಗಮ್ಮತ್ತೆ ಅಕ್ಕ ಕೊಡ್ಕೋದಿತ್ತೆ ನಾನು ಎಲ್ಲೆ
ಲೈಕ್ ಮಾಡ್ಪುಲೆ ಮಾತೆಲ್ಲ ಊರುಡು ಬರ್ಸಗೆ ಜೋರು ಅಂದು ಬರ್ಸ ಜೋರುಂಡು. ಹಾಯ್ ಅಕ್ಕ, ಹೆಲೋ. ఓకే ഞാൻ കാഴ്ചപ്പാടുണ്ട് നിക്കുളിയറിലെ കാഴ്ചപ്പാടും ചിറകോതി പർബഗ് എക്കടയ്ക്ക് എന്നോട് മദത്തുണ്ട് ബ്ലാക്ക് കാച്ച് എൻ്റെ ഫേവറേറ്റ്. വൺ മോർ പ്ലീസ് ഞാൻ പാടതെ ഈ പാട ഈ പൊണ്ണാ ഈ പാടുற സെയിം പ്രോബ്ലം സിസ് അന്തേ. ഹായ് അക്ക, ഹലോ. ഓക്കേ ഇഷാൻ കോട്ടിയാൻ ഹായ് ഹലോ. ಹಾಯ್ ಅಕ್ಕ, ಮೊರಣಿ ಕಟೀಲಿಗೆ ಪೋದಿತ್ತ ಅಪ್ಪಗೀರೇನ ನೆನಪಾಂಡ್ ಅಂದೆ. ರಿಧಿಮಾಸ್ ಲೈಫ್ ಸ್ಟೈಲ್ ಲಾಗ್ ಇನ್ ಕನ್ನಡ ಮಾರಯ್ಯ ಏತ್ ಸರಿ ಪನ್ಪುಂಡು. ಪವಿತ್ರ ಎಸ್ ರಾವ್ ಹಾಯ್ ಹೆಲೋ. ಅಕ್ಕ ಕಟೀಲಿಗೆ ಪೋತು ಜರೆ ಕಟೀಲಿಗೆ ಪೋತಿ ಸದ್ಯ ತುಕ್ಕ ಎಲ್ಲೆಂದು ಮಿನಿ ಪೋರ ಸದ್ಯ ಅಂಡ ಪೋಪು ಆ್ಯನಿವರ್ಸರಿ ದಾನ್. ರಿಧಿಮಾ ಲೈಫ್ ಸ್ಟೈಲ್ ಚಾನೆಲ್ ಇನ್ ಕನ್ನಡ ಲಾಗ್ ಥ್ಯಾಂಕ್ ಯು ಸೋ ಮಚ್. ಅವಿ ಅವ ಕ್ಲಿಯರ್ ಅಂಡ ರಿಧಿಮಾ ಲೈಫ್ ಸ್ಟೈಲ್ ಲಾಗ್ ಇನ್ ಕನ್ನಡ ಪನ್ಯ ಏನ ಲೈಫ್ ಸ್ಟೈಲ್ ಚಾನಲ್ ಇನ್ ಕನ್ನಡ ಲಾಗ್ ಅವೀನ ರಿಧಿಮಾಸ್ ಲೈಫ್ ಸ್ಟೈಲ್ ಲಾಗ್ ಇನ್ ಕನ್ನಡ ಸರಿಯಾ ತಪ್ಪು. ಸವಿತಾ ಹರೀಶ್ ಹಾಯ್ ಹೆಲೋ. ಬರ್ಸ ಉಂಡೆ ಕಂಚಿ ಬರ್ಸ ಉಂಡು ಬರ್ಸಕ್ಕೆ ಪಂದೆ ಉಪ್ಪು ಬಲ್ಲ ಏಪತ್ತೊಂದಲ್ಲ ಬರ್ಸ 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 ಕಿರಿಕಿರಿ ಅಪ್ಪ. ಓಕೆ ಗಾಯ್ಸ್ ಎಲ್ಲ ಬರ್ತಿರ್ಗ ಎಲ್ಲ ನೆಕ್ಸ್ಟ್ ಬರೋನಿತ್ವ ನನ್ನ ಲೈವ್ ಓಕೆನಾ. ಮತ್ತು ಲೈವ್ ಎಂಡ್ ಮಾಡ್ತವ ಅಮ್ಮನ ರಾಜಿ ಅಂಡ ಹಾ ಮಾಮಿಡಿ ಎಂಪಾತಿರುವಂತೆ ಅಂಡ ಬೊಕ್ಕ ಎರಡಲ್ಲ ಎಂಪಾತಿರು. ದೀಕ್ಷಿತಾ ಹಾಯ್ ಹೆಲೋ. ಓಕೆ ಏನು ಲೈವ್ ಎಂಡ್ ಮಾಡ್ತವೆ ಏರ್ ಬರ್ತಿಲೆಕ್ಕ ತೋರಿಸಿ. ರಿಧಿಮಾಸ್ ಲೈಫ್ ಸ್ಟೈಲ್ ಲಾಗ್ ಇನ್ ಕನ್ನಡ ಸರಿಯಾ ಸರಿ ರಿಧಿಮಾಸ್ ಎಸ್ ವಾಡ್ಲೆ ಬಾಯ್ ಬಾಯ್ ಆ್ಯನಿವರ್ಸರಿ ಗಮ್ಮತ್ತುಂಡ 31ಗೆ ನಲ್ಲೊಂಜಿ 2 days 3 days ಉಂಡು. ಈ ನಕ್ಕನ ಬಾಲೆನ್ ತೋರ ಖುಷಿ ಆಪು ಥ್ಯಾಂಕ್ ಯು. ಬಾಯ್ ಯಾನ್ ತೂದು ಬರ್ಪೆ ಓಕೆ ತೂದು ಬರ್ಪು ನಾತೆತ್ತು ಸಬ್ಸ್ಕ್ರೈಬ್ ಮಲ್ಪುಲ. ಬಾಯ್ ಚೈತು ಬಾಯ್. ಓಕೆ ಬಾಯ್. ದೀಕ್ಷಿತಾ ಪೂಜಾರಿ ಹಾಯ್ ದೀಕ್ಷಾ ಪೂಜಾರಿ ಹಾಯ್. ಲೈಕ್ ಮಲ್ಪುಲೆ ಅಪ್ಪ ಮಾತೆಲ್ಲ ಅಶೋಕ್ ಆಚಾರ್ಯ ಬಿಜಿ ಇಲ್ಲೇರಾ ಕಮೆಂಟ್ ಇಚ್ಚಿ ಒಂದೊಂದು ಮಿಡ್ಲು ಕಮೆಂಟ್ ದಕ್ಕೊಂದಿಲ್ಲಾರು. ದಾದ ಮಲ್ದೆ ಕಚ್ಚಿಪುಗಿನಿ ಕಚ್ಚಿಪುಗು ಯಾನ್ ವೆಜ್ ಮಲ್ಲಿನಿ ಇಲ್ಲ ನಾನ್ ವೆಜ್ ಕಂಡೆ.
ಅಂದು ವರ್ಕ್ ಮಲ್ತೊಂದುಲ್ಲ. ಓಕೆ ಕಂಟಿನ್ಯೂ ವರ್ಕ್. ಅಕ್ಕ ಇನ್ನು ಹಸ್ಬೆಂಡ್ನ ಕಣ್ಣು ಬೇನೆ ಕಮ್ಮಿ ಆತಂಡೆ, ಕಮ್ಮಿ ಆಂಡ ಕಮ್ಮಿ ಕಣ್ಣು ಬೇನೆ ಆತಂಡು ಕಮ್ಮಿ ಮತ್ತೆ ಕೂಲಿ ಬೇನೆ ಸ್ಟಾರ್ಟ್ ಆತಂಡು. ಹಾಯ್ ಅಕ್ಕ, ಹಲೋ. ಓಲ್ಲೆ ಐ ಬೈಜ್ಜಿ ಏರ್ ಬರುಡು. ರಮ್ಯಾ ಸೆಡ್ ಹಾಯ್ ಹೆಲೋ. ಸೆಡ್ ಹಾಯ್ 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 ಹಾಯ್. ಓಕೆ ಗಾಯ್ಸ್ ಬಾಯ್. ಲಾಗ್ ಸೆಂಡ್ ಮಲ್ಪೆ ಲಾಗ್ ಲೈವ್ ಎಂಡ್ ಮಲ್ಪೆ ಇನಿ ವ್ಲಾಗ್ ಅಪ್ಲೋಡ್ ಮಲ್ದೆ ಏರ್ ಪೂತಿ ಪೋಸ್ಟ್ ತೂಲೆ. ಸೊ ಚಾನಲ್ ಬೈಜ್ಜಾ, ಚಾನಲ್ ಬೈಜ್ಜಿಂಡ ದಾದ ಮಾಡ್ತೀನಿ ಬರ್ಪುಂಡು ತೂಲ ಬೈಚಿಂದ ಇನಿತ ಲಾಗ್ ಉಂಡ ತಾಯ್ಟಿ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ನೆಗ್ಲೆಗ್ ಪಾಡ್ದಿತ್ತೆ ನಕ್ಕನ ಚಾನಲ್. ಏರಿಗೆ ನಕ್ಕನ್ ತೂಡನ್ ಅನ್ಸುಂಡು ಅಕ್ಕನ ಬಾಲೆನ್ ತೂಡ್ ಅನ್ಸುಂಡು ಆಗಲ ಚಾನಲ್ ಇನಿತಲ್ ವೀಡಿಯೋ ಉಂಡ ಅತ್ತ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಲಿಂಕ್ ಪಾಡ್ದಿತ್ತೆ ಪೋ ಚೆಕ್ ಮಾಡ್ತೀನಿ. ಓಕೆನಾ. ಸ್ಲೋ ಮೋಷನ್ ಬಂದು ಬರ್ಬೋದು ಇಂಥ ಲಾಗ್ ನಾನು ಪಾಡ್ವೆ ಪೋ ಚೆಕ್ ಮಾಡಿ. ಓಕೆ ಬಾಯ್ ಬಾಯ್. ನೆಕ್ಸ್ಟ್ ವೀಡಿಯೋ ತುಕ್ವೆನ್ನು ಅವೆಲ್ಲ ಡಿಸೋಜಾ ಹಾಯ್ ಹೆಲೋ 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 ಹೆಲೋ. ಓಕೆ ಬಾಯ್. ಥ್ಯಾಂಕ್ ಯು. ಮಾತಿರ್ಗಿಲ್ಲ ಇವ್ರು ಮತ್ತೆ ಲೈವ್ ಬರ್ತಾರೆ ಅಂಚನೆ ಒಂಚು ಲಾಸ್ಟ್ ಲೈಕ್ ಮತ್ತೆ ಕೊರ್ದು ಬಿಡ್ಲೆ ಎಂಪೋಪೆ. ರಂಜಿತಾಚಾರ್ಯ ಬಾಯ್. ಥ್ಯಾಂಕ್ ಯು. ಕೆಲವು ಜನ ಲೈವ್ ಉಡುಲ್ಲಾರ ಟೆಕ್ಸ್ಟ್ ಮಾಡ್ಕೊಂಡಿದ್ದಾರೆ ಬಿಕ್ಲಿಲ್ಲ. ಥ್ಯಾಂಕ್ ಯು. ನಯನ ಆರ್ ಆಚಾರ್ಯ ಬಾಯ್ ಸಿಸ್ ಬಾಯ್. ವಿದ್ಯಾ ಆಚಾರ್ಯ ಬಾಯ್. ತನ್ವಿ ಶೆಟ್ಟಿ ಬಾಯ್. ಐನಾತ್ ಬೇಗ ನನ್ನ ಲೈವ್ ಬರಲಿ ಖಂಡಿತ. ನನ್ನ ಲೈವ್ ಬರೋನಿತ್ವ. ಓಕೆ ಬಾಯ್. ಲೈಕ್ ಕೊಡ್ತಿದ್ದಾರೆ ಪನ್ಯ ಕೊಡಿ ಮಾತ್ರ ಲೈಕ್ ಕೊಡ್ನಿ ಅವಾ ದಯಗ್ ಅಂಚ ಮಾಡ್ತಾನೆ. ಬೊಕ ಯಾನ್ ಇಷ್ಟ ಅಕ್ಕ ಇನ್ನು ಲಾಗ್ ಇಷ್ಟ ಅಕ್ಕ ಗಟ್ಟಿ ಒನಸ್ಮಲ್ ಪ್ಲೇಸಸ್. ಓಕೆ ಪಾ ಥ್ಯಾಂಕ್ ಯು. ಗಟ್ಟಿ ಒನಸ್ಮಲ್ ಇದು ಪನ್ಯ ಗಂಜಿ ಒನಸ್ಮಲ್ ಕೊಡಂಗಿಲ್ಲ ಇನ್ನು. ಹಾ ಏರಪ್ಪ ಅವ್ರು ಲೈಕ್ ಒಂಜಿ ಮಲ್ತಿನಲ್ಲ ಲೈಕ್ ಬಿಡ್ತೀನಿ ಮಹಾನ್ ಬಾವೇರು. ಬಾಯ್. ಇಟ್ಸ್ ಓಕೆ ಒರ್ಪಿನ ತೆಂಕುಲ ಎಕ್ಸೆಪ್ಟ್ ಮಾಡ್ತೀನಿ. ನಮ್ಮ ಬೊಕ್ಕ ಜಾಸ್ತಿ ಕೇಂದ್ರ ಪೋಡ್ಲ ಬೊಕ್ಕ ನಟ್ಟು ಬೇನ್ ಅಂತಾರತ್ತ ದಯಗ್ಬೋದು. ಓಕೆ ಥ್ಯಾಂಕ್ ಯು ಬಾಯ್ ಬಾಯ್. ಓಕೆ ಅಕ್ಕ ಲೈವ್ ಪಾಡೋಣ, ವ್ಲಾಗ್ಡ್ ಪಾಡೋಣ, ಡಿಸ್ಕ್ರಿಪ್ಷನ್ ಪಾಡೋಣ, ಚಾನಲ್ ನೇಮ್ ವೀಡಿಯೋಡ್ ಪಾಡ್ವ ಇನಿತ ವೀಡಿಯೋ ಪಾಡ್ದತ್ತ ಅಪ್ಲೋಡ್ ಲಾಗ್ ಪಾಡ್ದತ್ತ ಐಟ ಡಿಸ್ಕ್ರಿಪ್